ನಮಸ್ತೆ ವೀಕ್ಷಕರೇ, ಸ್ಪಂದನ ವಾಹಿನಿದ ಸಮಸ್ತ ವೀಕ್ಷಕರಿಗೆ ನವರಾತ್ರಿ ಪರ್ವದ ಹಾರ್ದಿಕ ಶುಭಾಶಯಗಳು. ಸೊ ಇನ್ನಿತ ಒಂಜಿ ಸ್ಪೆಷಲ್ ಪ್ರೋಗ್ರಾಮ್ ದಾದ ಪನ್ನಾಗ ಬಾರಿ ವಿಶೇಷವಾದುಂಡು ಎಂಗಲ್ನಟ್ಟು ಒಂಜಿ ಕಾಮಿಡಿ ಗೆಸ್ಟ್ ಒಲ್ಲೆರ್. ಸೊ ಈ ಒಂದು ಕಾರ್ಯಕ್ರಮದ ಪುದರ್ದಾದ ಪನ್ನಾಗ ಖಿಲಾಡಿ ರಾಕೇಶ್ ಬಂದು. ಸೊ ಈ ಒಂದು ಕಾರ್ಯಕ್ರಮ ಮಲ್ಪೆಲ್ಲ ಭಾರಿ ಖುಷಿ ಆಪುಂಡು, ಒಂಜಿ ಇಂಟರ್ವ್ಯೂ ಮಲ್ಪನ ಭಾರಿ ಒಂದು ಮಸ್ತ್ ಆದ ಖುಷಿ ಆಪುಂಡು. ಸೊ ರಾಕೇಶ್ ಪನ್ನಾಗ ಮಸ್ತಾದ ಪಾತ್ರಗಳು ಉಂಡಾರನ ಬಗ್ಗೆ. ಸೊ ಇಂಟ್ರೊಡಕ್ಷನ್ ಎಂಚ ಕುರುಪಿನಿಂದ ಬಂದು ಗೊತ್ತಾಪುಜಿ. ರೀಸೆಂಟ್ ಆದ ಎಂಕಲ್ನ ನಮ್ಮ ಸ್ಪಂದನ ಅವಾರ್ಡ್ ಕಡ್ಲೆ ಬಜಿಲ್ಡ್ ಮಸ್ತಾದ ಪುದರ್ ಮಲ್ದೇರು ಆಯಿತು. ಒಟ್ಟಿಗೂ ಇತ್ತೆ ಕಾಮಿಡಿ ಕಿಲಾಡಿ ಚಾಂಪಿಯನ್ಶಿಪ್ ಇತ್ತೆ ಜಿ ಕನ್ನಡೋಡು ರಿಯಾಲಿಟಿ ಶೋಡು ಭಾರಿ ಅದು ಪುದರ್ ಮಲ್ದೇರು. ಸೊ ಇನ್ನೀತ ಒಂಜಿ ದಿನಟ್ಟು ಎಂಕಲ್ನಟ್ಟು ಉಲ್ಲೇರು ರಾಕೇಶ್ ಪೂಜಾರಿ. ಸೊ ಅರೆ ನೀವು ಒಂದು ಕಾರ್ಯಕ್ರಮ ಸ್ವಾಗತ ಮಾಡ್ತಿದ್ರಲ್ಲ ಸರ್. ವೆಲ್ಕಮ್ ಟು ದ ಶೋ ರಾಕೇಶ್. ಆ್ಯಂಡ್ ರಾಕೇಶ್ ದಾದ ನಾನು ಭಾರಿ ಖುಷಿ ಅವನು ಒಂದೇ ಬಣ್ಣ ಎಂಕುಲು ಒಟ್ಟಿಗೂ ಕಲ್ತೊಂದು ಬತ್ತಿತ್ತ. ಸೊ ವೀಕ್ಷಕರೇ, ಎಂಕುಲು ಒಂಜೆ ಡಿಗ್ರಿಡ್ ಮೇ ಬಿ ಡಿಗ್ರಿಡ್ ಮೂಜಿ ವರ್ಷ ಕ್ಲಾಸ್ಮೇಟ್ಸ್ ಆದ ಅಲ್ತು ಒಟ್ಟಿಗೆ ಎಂಕಲ್ಲ ಫೀಲ್ಡ್ ಒಂಜೇ ಫೀಲ್ಡಿಂದ ಪನೊಳ್ಳಿ ಒಟ್ಟಿಗೆ ಪಂಚಾಂಗ ಪಾಡ್ದಂತ ಪನೊಂದುಲ್ಲಾರೆ. ಸೊ ಎಂಕ್ ದಾದ ನಿನ್ನಿ ಭಾಗ್ಯ ಇರ್ನ ಒಂಜಿ ಇಂಟರ್ವ್ಯೂ ಮಲ್ಪುನ ಅಂಚ ಓಕೆ. ಸೊ ರಾಕೇಶ್ ಎಂಚೋಂಡು ಲೈಫ್ ಎಂಚೋಂಡು ಬಲ್ಲೆ ಲೈಫ್ ಪಂಡ್ರೆ ಜಿಂಗಲಾಲ ಓಕೆ. ಸೊ ಈತ ಭಯಂಕರ ಜಿಂಗಲಾಲ ಆತನದೆ ಒಬ್ಬ ಜಿಂಗಲಾಲ ಬಣ್ಣಾಗ ರಡ್ಡ ಟೈಪ್ ಜಿಂಗಲಾಲ ಒಂಜಿ ಸೀರಿಯಸ್ ಜಿಂಗಲಾಲ ಬೊಕ ಜಿಂಗಲಾಲ ಬಂಡು ಬಾಜಿ ಲೋ ಕ್ಲಾಸ್ ಬಂದ್ಬಿಟ್ಟು ನಮ್ಮ ಪಕ್ಕ ಲೋಕಲ್ ಜಿಂಗಲಾಲ ಪೋಡಿಗೆಟ್ಲ ಜಿಂಗಲಾಲ ನೆಟ್ ಇತ್ತ ದಾಯ್ ಪಂಡ ನಮ್ಮ ಒಂಜಿ ಸಿಚುವೇಶನ್ ಉಪ್ಪು ನಮಕ್ ಪಂಡ ಒಂಜಿ ಕ್ರಿಟಿಕಲ್ ಸಿಚುವೇಶನ್ ಅನ್ಪ ಒಂಜಿ ಕಷ್ಟದ ಒಂಜೊಂದು ಪಂಡ ಒಯ್ಕಲ ತಿಕ್ಕುಬೂರು ನಂಚಿತಿ ನಂಜಿ ಅದಾಗ ನಮಕ್ ಅವು ಐಟ್ ಒಂಜಿ ಏನ್ ಚಾನಲ್ ತತ್ತದ ಬರ್ಪ ಸಮಾಧಾನ ಆಪುನ ಅದಾಗ ಇಂಕಲ್ ನಮಕ್ ಪೋಡಿಗೆದ ಒಂದು ಉಪ್ಪು ಬೊಕ ಒಂಜಿ 2 ವರ್ಷ ಬಿಡ್ತದ ನಮ್ಮ ಎನ್ನು ಅದಾಗ ನಮಕ್ ಅವು ಕಾಮಿಡಿ ಅದು ಓಕೆ. ಸೊ ಅಂಚಾದ ಉಪ್ನಾಗಿನ ಲೈಫ್ ಅಂತೂ ಸೂಪರ್ ಉಂಡಿತ್ತೆ. ಮಸ್ತ್ ಆತ್ ಬಂಗ ಬುಡ್ದು ಬೈತಾರೆ ಬಂಗಲ ಬುಡ ಇಡತ್ತೆ ಅದೇ ಓಕೆ. ಸೊ ಡೈರೆಕ್ಟ್ಲಿ ಒಂಜಿ ಪ್ರಶ್ನೆಗೆ ಏನೊಂದಾಂಡ. ಸೊ ಇರ್ನ ಬಾಲ್ಯದ ಲೈಫ್ ಎಂಚಾಯ್ತಾನೆ ಇತ್ತ ಈ ಒಂಜಿ ಸ್ಟೇಜ್ ಉಳ್ಳಾರು. ಸೊ ಬಾಲ್ಯದ ಲೈಫ್ ಪನ್ನಾಗ ಭಾರಿ ಅದು ಖುಷಿ ಆಪುಂಡು. ಸೊ ಬಾಲ್ಯದ ಖುಷಿ ಏನ ವಿಷಯ ಪೂರ ಬರೋಡು ಮನ್ನಾಗ ಇರ್ನ LKG ಹಿಡಿದು ಸುರಾಯಿನ LKG ಅತ್ತೆ ಕನ್ನಡ ಮೀಡಿಯಂ LKG ಇತ್ತು. ಓಕೆ ಓಕೆ. ಸೊ ವೀಕ್ಷಕರು ನಂಗೆ ಸ್ವಲ್ಪ ಕಷ್ಟ ಆಗುತ್ತೆ ಇವ್ರ ಜೊತೆ ಮಾತಾಡ್ಲಿಕ್ಕೆ, ಯಾಕಂದ್ರೆ ನಾವು ಜಾಸ್ತಿ ಕಾಮಿಡಿ ಶೋಸ್ ಎಲ್ಲ ಮಾಡ್ತಾ ಇದ್ವಿ. ಹಾಗಾಗಿ ಸೀರಿಯಸ್ ಮಾತಾಡ್ಬೇಕಾದ್ರೆ ಸ್ವಲ್ಪ ಕಾಮಿಡಿ ಬರುತ್ತೆ ಅಲ್ವಾ? ಸೀರಿಯಸ್ ಯಾಕೆ ಮಾತಾಡ್ಬೇಕು. ಓಕೆ. ಸೊ ಕನ್ನಡ ಮೀಡಿಯಂ ಫಸ್ಟ್ ಸ್ಟ್ಯಾಂಡರ್ಡ್ ಡಿಗ್ರಿ ಮುಟ್ಟ ದಾದಾಪುರ ಮಲ್ತಾರೆ ಏನೇ ಪುರ ಮಲ್ತಾರೆ ಪೂರ ನೋಡಿರು ಡಿಗ್ರೇಡ್ ಆಕ್ಚುಲಿ ಯಾನ ಫಸ್ಟ್ ಎನ್ನ ಬಾಲ್ವಾಡಿ ಅಂಗನವಾಡಿ ಬನ್ಪ. ಓಕೆ. ಅಂಗನವಾಡಿನೇ ನಾನು 2-3 ಶಾಲೆ ಪಟ್ಟದಿನಿ 2 ವರ್ಷ ಅಂಗನವಾಡಿ ಪೋತೆ ಕೆಮ್ಮಂಡಲ ಕಲ್ತೆ ಬೊಕೆ ಎಂಕಲ್ಲ ದೊಡ್ಡಪ್ಪನಿ ಇಲ್ಲದಲ್ಪ ಏನಂತ ಟೈಮ್ ಅಲ್ಪಲ ಒಂಜಿ ವರ್ಷ ಗಣಪತಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕುರ್ಕಾಲ್ ಬಂಡದು ಅಲ್ಪಲ ಬಾಲ್ವಾಡಿ ಕಲ್ದೆ ಅಂಗನವಾಡಿ ಕಲ್ದೆ ಅಡ್ಬಕ್ಕ ಯಾನು ಕೂಡ ಕೆಮ್ಮಣ್ಣು ಬತ್ತೆ ಸನ್ ಫಿಲೋಮಿನ ಸೀರಿಯಲ್ ಪ್ರಾಥಮಿಕ ಶಾಲೆ ಬಂಡದು ಅಲ್ಪ ಯಾನು ಫಸ್ಟ್ ಸ್ಟ್ಯಾಂಡರ್ಡ್ ಕಲ್ತೆ ಬೊಕ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮಿಟ್ಟರ್ ಮುಟ್ಟ ಪೋಯೆ ಅಲ್ಪ ಉಡ್ಬೇಕ ಕೂಡ ಕುರ್ಕಾಲು ಹಿರಿಯ ಪ್ರಾಥಮಿಕ ಶಾಲೆ ಗಣಪತಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕುರ್ಕಾಲು ಅಲ್ಪ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಐಡ್ಬಕ್ಕ ಕೂಡ 4ನೇ ಕ್ಲಾಸ್ ಕೂಡ ಬಾಂಬೆ ಬೋರ್ವೆಲ್ ಇಡ್ ಅಲ್ಪ 4th ಸ್ಟ್ಯಾಂಡರ್ಡ್ ಒಂಜಿ ವರ್ಷ ಅವಲಾನ್ ಅಲ್ತರದು ಕೂಡ 5th ಸ್ಟ್ಯಾಂಡರ್ಡ್ ಯಾನ್ ಕೆಮ್ಮನ್ ಸನ್ ಫಿಲೋಮಿನ ಸೀರೆ ಹೊಡ್ತೇವೆ 5th 6th 7th ಅವಲೆಂತ ಮಿತ್ತುವರೆ ಅದಾಗಿನ ಲೈಫ್ ಎಂಚ ಬಂಡೆ ನಾನು ಬಜಿ ಮುಗ್ದೆ ಅಂಚ ಮೀನಿ ಕಂಟಿನ್ಯೂ ಇತ್ತೆ ಬಜಿ 3rd ಕ್ಲಾಸ್ 3rd ಕ್ಲಾಸ್ ಮತ್ತೆ ಒಪ್ಪನು ಎಡ್ಡೆ ಮನ್ಸ ಎತ್ತೆ ಈ ಫೀಲ್ಡ್ ಒಂಜಿ ಕಲ್ತದೆ ಒಂಜಿ ಅವೇ ಮುಗ್ದು ಎತ್ತ ನೋಡಿ ಎಡ್ಡೆ ಕಲ್ತದ ಒಂಜಿ ಕಮ್ಮಿಡಿ ಕಮ್ಮಿ ಕಿನ್ನೆ ಸಾಫ್ಟ್ವೇರ್ ಕಂಪನಿ ಅಂಡಲ್ ಬೇಲೆ ಇಡ್ತೇವೆ ಆಂಡ ರಾಕೇಶ್ ಏರ್ ಪಂಡ ದೇರೆಲ್ಲ ಗೊತ್ತಾತು ಅಂದ ಪಂಡ್ರೆ ಅಪ್ಪಜಿ ಡಾಕ್ಟರ್ ಎಂಚರಿ ಕಲೆಪಿನ ಡಾಕ್ಟರ್ ದೀಪಿನ ಡಾಕ್ಟರ್ ಅದಕ್ಕೆ ಮುಗ್ದ ತಾನೆ ದಾಯ ಬಂಡದಂಡ ನಾನು 7ನೇ ಕ್ಲಾಸ್ ಉಡುಪಾನ ಇಂಕ 4ನೇ ಕ್ಲಾಸ್ ಹುಡುಗಿ ಬತ್ತದ ಹಾಕದ್ ಬೇಡಲ್ಲ ನಾನು ಬುಲ್ತೊಂದ್ ಬತ್ತು ಬೋಪಿನಿ ಆತ ಮುಗ್ದತೆ ಆತ ಪಾಪ ಅನ್ಬೇಕ ಕಲ್ಪರೆ ಒಂತೆ ಹುಷಾರಿತ್ತೆ ಅನ್ನೋದಾಗ ಅದಾಗ ಎಡ್ಡೆ ಹುಷಾರ್ ಬಂಡಿ ಭಯಂಕರ ಹುಷಾರೇ ಕಲ್ಪನ ಇಟ್ಲ ಪಂಡ ಚಿಕ್ಕಂಪುರ ಎಡ್ಡೆ ಕಲ್ಪ ಒಂದಿತ್ತೇರಿ ಇಲ್ಲಾಡು
ಬೊಕ ಅಂಚನೆ ಒಂಜಿ ಟೋಟಲ್ ಮಾರ್ಕ್ಸ್ ಒಂಜಿ 10 ಮಾರ್ಕ್ ಕಮ್ಮಿ ಬತ್ತನೆ ಇಲ್ಲ ಪೇರೆಂಟ್ಸ್ ಲೇಪಡವನ ಅಲ್ತಿರ್ದು ನಮ್ಮನ ಕಾರ್ ಬತ್ತೇರಿ ಎನ್ನ HM ನ ಕಾರ್ ಬತ್ತೇರಿ ಕ್ಲಾಸ್ಮೇಟ್ ನ ಕಾರ್ ಬತ್ತೇರಿ ಕಾಲೇಜ್ ಟೋಟಲ್ 10 ಮಾರ್ಕ್ ಅದಿಂಕ ಫೈಲ್ ಬಂಡ ದಾದ ಬಂಡದ ಗೊತ್ತು ಏಪ್ಪ ಹೈಸ್ಕೂಲ್ ಕಾರ್ ದಿಯಾನ ಎನ್ನ ಜಾತಕನೇ ತಿರ್ಗಾಯಿನ ಜಾತಕನೇ ತಿರ್ಗಾಯಿನ ಇರೆ ತಿರ್ಗಾಯಿನ ಯಾನ್ ಇಂಚ ತಿರ್ಗೋಣ ಏನೋ ಇಡೀ ಭೂಮಿಯೇ ತಿರ್ಗುಣಿ ಓಕೆ ಓಕೆ ಅಲ್ತಿರ್ದು 8th ಬನ್ನಾಗ ಒಂಚೂರು ಸುರು ಅರ್ಧ ಮುಟ್ಟ 7th ಮುಟ್ಟ ಎನ್ನ ನಾಲೈಡ್ ಒಂಜಿ ಬ್ಯಾಡ್ ವರ್ಡ್ ಎಕ್ಸಾಂಪಲ್ ವರ್ಡ್ ಯೂಸ್ ಮಲ್ಪೇರು ಸಾವು ಬನ್ಪಿನ ಒಂಜಿ ವರ್ಡ್ ಎನ್ನ ಬಾಯ್ಡ್ ಬರನ್ ಅವು ಬೇತಗ ಲೇರ್ಲ ಪಂಡಿರ ಅಯ್ಯಲ್ಲ ಎಡ್ಡೆ ಹುಡ್ಗೆತ್ಯ ಆಯ್ನ ಪುಡ್ಚವಂದಿನ ಪರ ಓಕೆ ಹೈಸ್ಕೂಲ್ ಏಪ ಬತ್ತ ಒಂಜಿ 2 ತಿಂಗಳು ಎಡ್ಡಿತ್ತ ಬೊಕ್ಕ ಶುರು ಮಾಡತ ಐಡ್ ಬೊಕ್ಕ ಎನ್ನ ತದ್ವಿರುದ್ಧ ಏನ ಪ್ರೈಮರಿ ಡೆಂಚ್ ಎತ್ತನ ಇಟ್ಟು ತದ್ವಿರುದ್ಧ ಬೊಕ್ಕ ಅಂತೆ ಹೈಸ್ಟ್ ಒಂಜಿ 75 ಎಬೋವ್ ಬರೋದಿತ್ತೇನು ಪ್ರೈಮರಿ ಮತ್ತ ಬೊಕ್ಕ 60 50 ಹೊರ ಫಸ್ಟ್ ಕ್ಲಾಸ್ ಪಾಸ್ ಅಂಡೇವ ಮಾರೆ ಬೊಕ್ಕ ಐಡ್ ಬೊಕ್ಕ ಸೆಕೆಂಡ್ ಕ್ಲಾಸ್ ಪಾಸ್ ಅಂಡೇವ ಮಾರೆ ಓಡೆ ಮುಟ್ಟ ಬಂಡ 10th ಬನ್ನಾಗ ಪಾಸ್ ಆಡ್ಯಾವ ಅದೇ ಒಟ್ಟ ಅಂತ ಇಂತ ದೇವ್ರದ ಆಯ್ತು ಒಂದು ಸೆಕೆಂಡ್ ಕ್ಲಾಸ್ ಪಾಸ್ ಮಾಡ್ತು ದಕ್ಕೇರಿ ಪಿ ಯು ಸಿ ಅನ್ನ ಮೂಲ ಕೆಮ್ಮಂಡೆ ಫಿಶರೀಸ್ ಪಿ ಯು ಸಿ ಮಲ್ತೀನಿ ಫಿಶರೀಸ್ ಕಾಲೇಜ್ ಅಲ್ಪ ಏನ ಫಸ್ಟ್ ಪಿ ಯು ಸಿ ಎಂಕೆ ಎಂಚ ಬಂಡ ಎಂಕೆ ಅಕೌಂಟ್ ಮತ್ತೆ ಇಂಟ್ರೆಸ್ಟಿಂಗ್ ಅಕೌಂಟ್ ಮತ್ತ ಕಲ್ತೆ ಎಂಕ್ ಶ್ರೀಪತಿ ಸರ್ ಬಂಡದಿತ್ತು ಫೇವ್ರೇಟ್ ಸರ್ ಬಕ ಪ್ರೈಮರಿ ಎನ್ನ ಇತ್ತೆಗ್ಲ ಫೇವ್ರೇಟ್ ಆರೆ ಹೆಲೆನ್ ಟೀಚರ್ ಬಂಡದ್ ಬಕ 10th ಎಂಕ್ ನಾವು ಹೈಸ್ಕೂಲ್ ಫೆಲ್ಸಿ ಟೀಚರ್ ಬಂಡದ್ ಎನ್ನ ಫೇವ್ರೇಟ್ ಇತ್ತೆಗ್ಲ ಫೇವ್ರೇಟ್ ಡಿಗ್ರಿ ಅಂಚ ಮೇರ್ ಏರ್ ನಮ್ಮ ಶ್ರೀಪತಿ ಸರ್ ಕಲ್ಪ ಅಂಚ ಫಸ್ಟ್ ಪಿ ಯು ಸೆಕೆಂಡ್ ಪಿ ಯು ಸಿ ಏನಾನು ಮನ್ನಾಗ ಪಂಡ್ರೆ ಬಲ್ಲಿಂದು ಎಂಕಲ್ ಅಂಚೆ ಬೆಂಗ್ರೆಡ್ ಕೋಡಿ ಬೆಂಗ್ರೆಡ್ ಗೆಂಡ ಬರ್ಬದ ಜಾತ್ರೆ ಬಗ ಎಂಕಲ್ಲ ಕಾಂಪಿಟೇಷನ್ ಎಂಕಲ್ಲ ಒಂಜಿ ಗ್ರೂಪ್ ದಕಲ್ಲ ಪೋದ್ ಬರ್ಕ ಎಂಕಲ್ಲ ಪ್ರಿಪರೇಟ್ರಿ ಸೆಕೆಂಡ್ ಪಿ ಯು ಪ್ರಿಪರೇಟ್ರಿ ಇಂಚ ಬಣ್ಣಗ ಏರ್ ಜಾಸ್ತಿ ಏಪಲ ಕಾಂಪಿಟೇಷನ್ ಇಂಚ ಏರ್ ಜಾಸ್ತಿ ಮಾರ್ಕ್ ಎಪ್ಪು ಕಂಡತ್ ನೆಟ್ ಇಂಚ ತಿನ್ವಂಡ ಎಂಕಲ್ಲ ಪ್ರಿಪರೇಟರಿ ಏರ್ ಜಾಸ್ತಿ ಫೇಲ್ ಆಪಿಂದು ಕಂಡು ಹೈಟ್ ಕಾಂಪಿಟೇಷನ್ ಫೇಲ್ ಆಪಿ ಏರ್ ಪಂಡದಲ್ಲಿ ಲಕ್ಕ ಏರ್ ವಿಷಯ ಲಕ್ಕ ಎಂಕಲು ಸೀದಾಗ ಎಕ್ಸಾಮ್ ಬಿಡ್ದುದು ಪೋಯಿನಿ ಅಲ್ತರದು ಕೂಡ ಬತ್ತದ ಎಕ್ಸಾಮ್ ಬರೆಯ ಎತ್ತ ಒಂಜಿ ಲಾಸ್ಟ್ 1 ಗಂಟೆ ಕುಳ್ಳುದು ಪೂರ ಬರೆದು ಎಂತ ನೆರ್ಪಣಿ ಬರೀ ಕೇಂದ್ರ ಪೂರ ಕಾಮನ್ ಅದಾಗ ನೆರ್ಪಣಿ ಕೇಂದ್ರ ಪೂರ ಬರೆದದ್ದು ಲಾಸ್ಟ್ಗೂ ತೂವನಗೆ ಎಂಕಲ್ಲೊಟ್ಟು ಏರ್ ವಿಷಯ ಲಕ್ಕದೆ ಆಯಮಾಗಿ ಪೂರ ಆಜಿ ಪಾಸ್ ಕನ್ನಡ ಒಂಜಿ ಬಿಡ್ದು ಪೂರ ಐನ್ ಕ್ಲೀನ್ ಸ್ವೀಪ್ ಸೊ ಅಂಚದ ಆರು ಇರಗ್ ಮೋಸ ಮಾಡ್ತಿರಂದು ಮೋಸತ್ತಿ ಎಂಕಲ್ ಹಣೆ ಬರಲ್ಲ ಅಲ್ತಿರದೆ ಆಯೇ ದಾಯ ಬಂಡ ಯಾನ್ ಅಲ್ಪ ಏಪ ಫೈಲ್ಯೂರ್ ಸ್ಟಾರ್ಟ್ ಆಯ ಬೊಕ್ಕೊಂದ್ ಸೈಡ್ ಲಿಫ್ಟ್ ಆವಂದಿತ್ತಾರೆ ಲಿಫ್ಟ್ ಆವಂದಿತ್ತೆ ಅಂಚೆನ ಬೊಕ ಅದ ಮುಟ್ಟಂಗೆ ಸ್ಟೇಜ್ ಮಿತ್ತಿರ್ನ ಮಂಡ ಆಪುಚ್ ಓಕೆ ಅವೇ ಒಂಜಿ ಪ್ರಶ್ನೆ ಏನಂದಿತ್ತು ಇರೆಗ್ ಎಂಚ ಸ್ಟಾರ್ಟ್ ಆಂಡ್ ಈ ಆಕ್ಟಿಂಗ್ ಮಲ್ಪುನು ಕಾಮಿಡಿ ಸ್ಟಾರ್ಟ್ ಆವಡ ಡಿಗ್ರಿಗೆ ಬರೋಡೆ ಓಕೆ ಪಿ ಯು ಸಿ ಉಂತವಲೆಕ್ಕೆ ಪ್ರೈಮರಿ ಅನ್ನ ಸ್ಟೇಜ್ ಮಿತ್ತರ್ ಪದೇರ್ ಅದ ಕಿನ್ನ ಜೋಕುಲ್ ಅದ್ದಗಿಂಕ್ ಸ್ಟೇಜ್ ಬಂಡ ಗಡ್ಡ ಸ್ಟೇಜ್ ಬಂಡಂಗೆ ಕಲರ್ಜಿ ಆಪುಜಿ ಅಡ್ವಕ್ಕ ಹೈಸ್ಕೂಲ್ ವರದೇನ ದೋಸ್ತಿನಗಳು ಪೂರ ಒಟ್ಟಾದ ಫ್ಲೂಯೆಟ್ ರೆಮೋನ್ ಐಟಿ ನಲ್ದಿ ನನ್ನ ಮಂಡೆ ಇಂಚಿತ್ತು ಮಂಡೆ ಇಂಚೆನಿ ಇಂಚ ಮಂಡೆನೇಜ್ ಮಂಡೆ ದೆರ್ಪುನಿ ಜಂಕ್ ಆಪಿನೇಜ್ ಸ್ಟೇಜ್ ಆಡಿಯನ್ಸ್ ತೂನಾಗ ಒಂಚೂರು ನರ್ವಸ್ ಆಪಿನಿ ನರ್ವಸ್ ಅತ್ತಿ ಏನೆಂದಿದ್ ಜಂಕ್ ಎಲರ್ಜಿ ಅವು ನರ್ವಸ್ ಎಲ್ಲ ಆಪುಂಡು ಇಂಚಿಡ್ ಪೋಡಿ ಎಲ್ಲ ಆಪುಂಡು ಅಂಚ ಬೊಕ ಒಡೆಮುಟ ಇಂಕ ಸ್ಟೇಜ್ ಗೆಸ್ಟ್ ಮತ್ತೊಪ್ಪನಾಗ ಒಂಜಿ ಬಾ ರಾಕೇಶು ಎಕ್ಸಾಮ್ ಇದು ವೆಲ್ಕಮ್ ಮಾಡು ಹೂ ಕೊಟ್ವ ನಂಗೆ ಆಗುದಿಲ್ಲ ಟೀಚರ್ ನಂಗೆ ದಮ್ಮ ನಂಗೆ ಕಾಲ್ ಬೀಳ್ತೇನೆ ನಂಗೆ ಬೇಡ ಅನ್ಪಿನ ಆತಂಗೆ ಸ್ಟೇಜ್ ಆಪುಜಿ ಬೊಕ್ಕ ಅವು ಆಂಡ್ ಸೆಕೆಂಡ್ ಪಿ ಯು ಸಿ ಲಾಸ್ಟ್ ಎನ್ಕೆ ಅಕೌಂಟ್ ಫೇವ್ರೇಟ್ ಆಂಡ್ ಸೆಕೆಂಡ್ ಪಿ ಯು ಸಿ ಅವನಕ್ಕೆ ಹಿಸ್ಟ್ರಿ ಇಡ್ಲ ನೆಟ್ಲ ರಟ್ ಬೋನ್ ಅಕೌಂಟ್ ಓಕೆ ರಟ್ ಬೋನ್ ಮೇಬಿ ಇರ್ನ ಟರ್ನಿಂಗ್ ಪಾಯಿಂಟ್ ಅಂದತಿ ಟರ್ನಿಂಗ್ ಪಾಯಿಂಟ್ ಒಂತೆಂತೆ ಟರ್ನ್ ಕೊರೊಂದು ಗಾರ್ಡ್ ಸೆಕ್ಷನ್ ಬಾರಿ ಲಾಸ್ಟ್ ಡಿಗ್ರಿ ಬನ್ನೆ ಯೂ ಟರ್ನ್ ಓಕೆ ಅವೇ ಸೆಕೆಂಡ್ ಪಿ ಯು ಸಿ ಫೇಲ್ ಆದಾಗ ರೇ ಎಕ್ಸಾಮ್ ಬರ್ಪಣ್ ಕೂಡ ಬೋರ್ಡ್ ಕೊಡ್ದು ಅವು ಎಂತು ದೇವರದೈಟ್ ಎಂಚ ಪಾಸ್ ಆತೇನೆ ಎಂಕೆ ಗೊತ್ತು ಅಂತೂ ಪಾಸ್ ಆಯ ಇಡ್ಬಕ್ಕ ಮೈಸೂರಿಗೆ போய ಕಂಪ್ಯೂಟರ್ ಬಗ್ಗೆ ತೂಕ ಇಲ್ಲಡ ಕಡಪುಡಿಯರು ಪೋಲೆ ಎಂಕಲ ಬೇತೆ ತಾದಿ ತೋಜಡೆ ಪೋಜಿಡ ಬೇತೆ ಅಡೆ ಪೋಜಿಡ ಏನಾಡಲ್ಲ ಕಸರ ತಾಪುಂಡು ಇಲ್ಲಡ ಐಟ್ ಒಂಚೂರು ಬದುಕುನ ಎಡ್ಡೆ ತಾಂಡದ ಅಡೆ ಪೋಯ ಈಸಿ ಪೋಯ ಅಂತ ಸ್ಟಾರ್ಟಿಂಗ್ ನಂತ ಎಡ್ಡೆ ಕಲ್ತೆ ಓಕೆ ಅಲ್ಪ ಇದು ಮೈಸೂರು ಪೋಯರ್ ಪನ್ಪರ ಅಲ್ಪ ದಾದ ಕಲ್ಪರ ಪೋನಿ ಅನಿಮೇಷನ್ ಡಿಸಿಎ ಓಕೆ ಅನಿಮೇಷನ್ ಪ್ಲಾನ್ ಬಕ್ಕ ಮಲ್ತೀನಿ ಹಾ ಏಪ ಸೆಕೆಂಡ್ ಪಿ ಯು ಸಿ ಕಬ್ಬೆ ಬುರಿ ಪಿ ಯು ಸಿ
ಕಬ್ಬೆ ಪೂರ್ಣಿ ಮಂಡ ಲೈಫ್ ಉಡತ್ತೆ ಎಕ್ಸಾಮ್ ಓಕೆ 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 ಫೇಲ್ಯೂರ್ ಆಯ್ತು ಒಂದಾಡು ಐಡ್ಬಕ್ಕೆ ಇನ್ನ ಫೇಲ್ ದ ಪೂರ ಲೈನ್ ಸ್ಟೆಪ್ ರೆಕಾರ್ಡ್ಸ್ ಶುರು ಮಾಡ್ತಾರೆ ಫೇಲ್ ಆಪಿನ ಒಂಜಿ ಸ್ಟೆಪ್ ಮಿತ್ತು ಹೋಯ್ನ ಓಕೆ ಓಕೆ ಅವು ಆಂಡ್ ಸ್ಟಾರ್ಟ್ ಒಂದು ಅವೇ ಡಿಗ್ರಿ ಕಂಪ್ಯೂಟರ್ ಕ್ಲಾಸ್ ಸ್ಟಾರ್ಟಿಂಗ್ ಅಂತೆ ಒಂಜಿ ಸ್ಟಾರ್ಟಿಂಗ್ ಒಂಜಿ 2 ತಿಂಗಳು ಲೆಡ್ಡೆ ಕಲ್ತೆ ನೆಟ್ ಅಂಡಲ್ ಮಿತ್ ಬರ್ತೈತೆ ಬಕ್ಕ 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 ತೋರೆ ಬೋಣೇನು ಬಕ್ಕ ಪೂರ ಕಬ್ಬೇನೆ ಈ ಓವು ಐಟ್ ಒಂಜಿ ಸೆಕ್ಷನ್ ಬರ್ಪುನ್ ಎಕ್ಸೆಸ್ ಬಂಡ ಪೂರ ಎಕ್ಸೆಸ್ ಅವು ಪೂರ ಎರೆಗೆ ಹಿಂಗ್ ಪಿಂಕನ್ ಬಾಯಿ ಗೊತ್ತು ಮಂಡೆ ದರ್ಪ ವಿದ್ಯಾ ಮ್ಯಾಮ್ ಮಂಡದ ಇತ್ತಿನ ಕಿತ್ತಲ್ ನೆನಪುಂಡು ಆರು ಕಲ್ಪದೀರ ಐಟ್ ಅವು ಕಬ್ಬ್ಯಾಂಡ್ ಇಲ್ಲಾಡ ಪೂರಕ್ಕೆ ಅವು ಪೂರಕ್ಕೆ ಏನ್ ನೈತಿನ ವೈಕ್ ಪೂರ ಏತ್ ಮಂಡೆ ದರ್ಪು ನಿಂಬೆ ಒಂಜಿಲ್ಲ ಮಂಡೆ ಬೋಪು ಜೊತೆ ಒಯ್ಟ್ಲೆಜ್ಜೆ ಗೊಬ್ಬು ನೈಟ್ ಇಜ್ಜೆ ಕಲ್ಪನೆ ಇಜ್ಜೆ ಇಮೇಲೆ ಏನ್ ಹಣೆ ಬಾರ ಮಂಡದ ಇಲ್ಲಾಡ ಟೆನ್ಷನ್ ಆದಿತ್ತ ಇಮೇಲೆ ಲೈಫ್ ಏನ ಮಲ್ಪ ಐಡ್ ಬಕ್ಕ ಕೂಡ ಅನಿಮೇಷನ್ ಪೋಯ ಅನಿಮೇಷನ್ ಇಂಟ್ರೆಸ್ಟ್ ಭಯಂಕರ ಸಾಧನ ಮಲ್ಪೊಡೆ ಬಂದು ಕೂತಿ ಮಾತ್ರ ಪೋಯ ಐಟ್ಲ ಕಬ್ಬೇನೆ ಐಟ್ಲ ಬಕ್ಕ ಒಂಜಿ ಕಲ್ತುಂಡ ಇನಿ ಕಲ್ತಿನ ಎಲ್ಲ ನೆನಪುಜಿ ಅಂಚ ಅವು ಅನಿಮೇಷನ್ ಮಸ್ತ್ ಕಷ್ಟ ಉಂಡು ಕಷ್ಟ ತುಂಬಾ ಕಷ್ಟ ಉಂಡು ಇಂಟ್ರೆಸ್ಟಿಂಗ್ ಅದ್ ಗೆತೊಂಡ ಇರಗ ಐತ ಮರ್ಲು ಮೀನು ಶುರುವಂಡ ಈಸಿ ಬಿಡ್ದುವಾಡು ಜಂಚ ಓಕೆ ಓಕೆ ಸೊ ಅಂಚ ಅದು ಅನಿಮೇಷನ್ ಕೋರ್ಸ್ ಮಾಡ್ತಾರೆ ಅಲ್ಪಲ ಅಂತ ಒಂದಾಂಡು ಅಲ್ಪ ಕಾಂಪರ್ ಕಬ್ಬೆ ಬಿಡ್ತೀನಿ ಲಕ್ಕದಿನ ಇಜ್ಜೆ ಓಕೆ ಆ ಸೆಕ್ಷನ್ ಏರ್ ಹೆಲ್ಪ್ ಮಾಡ್ತಾರೆ ಪಂಡ ಫಾರ್ ಎಕ್ಸಾಂಪಲ್ ಇರ ಅನಿಮೇಷನ್ ಬುಡಿಯರ್ ಅಂತ ಪನ್ಪರೆ ಆಯ್ತಾ ನಡು ಟೇರಾಂಡಲ್ ಒಂಜಿ ಬತ್ತದ ಪನ್ಪಿರತ್ತೆ ಒಂಜಿ ಇಂಚ ಮಲ್ಪ ಮಾರೆ ದೇವೇರೆ ಕೈ ಬಸದಿ ನನ್ನ ಬೇತೆಗಲಿ ಓಕೆ ಅಂಚ ಆ ಟೈಮ್ ಏರಿ ಇಲ್ಲದಾಗಲೇ ಬಿಡ್ದು ಬೇತೆ ಏರ್ಲಿಜ್ಜರಿ ಇಲ್ಲದಾಗಲ ಹೋಪ್ಸ್ ಬಿಡ್ತಿಜ್ಜೆ ರಾಂಡಲ ಏನಾಂಡಲ ಮಲ್ತದು ಉಂತ ಒಡೆ ಬಂಡದ ಒಂಜಿ ಹಾಟು ಡುಪ್ಪೇರು ಆಗಲಿ ಇಲ್ಲದಾಗಲ ಅವು ಒಂಜಿ ಮಾತಾಡ್ ಬಿಡ್ರೆ ಅಪ್ಪೆ ಮನವಿ ಶೇಡು ಅಂಚ ಮಸ್ತ್ ಜನತ ಸಜೆಷನ್ ಗೆತೊಂಡಿರ ಅಂಚ ಅಲ್ಪ ಕೆಲವೇರು ಮಂಡಿರ ಅಂಚೆ ಕಡ ಔತಾದಿ ಕಡಪುಲಿ ಕೆಲವೇರು ಇಂಚಿ ಕಡಪುಲಿ ಕೆಲವೇರು ಏರಾ ಒಂಜಿ ಪುಣ್ಯಾತ್ಮೆ ಬತ್ತ ಪಂಡೇರ ಅಂದರ್ಡ ಮಗನ್ ಡಿಗ್ರಿ ಕಡಪುಲಿ ಡಿಗ್ರಿ ಸರ್ಟಿಫಿಕೇಟ್ ಓಲ್ಲ ಬರ್ಪುಣು ಅಂಚ ಅಮೇರ ಪ್ರಕಾರ ಡಿಗ್ರಿ ಬತ್ತ ದಾನೆ ಯಾನ ಆಕ್ಚುಲಿ ನಾನು ಬಿಕಾಮ್ ಅಂಡ್ ಸೇರಿ ಬತ್ತೀನಿ ಎನ್ನ ಮಾರ್ಕ್ಲ ತೂರ್ ಯಾರಿಗೆ ಪ್ರಿನ್ಸಿಪಾಲ್ ಕಣ್ ಜಿಂಜಿದ್ ಈತ್ ಮಾರ್ಕ್ ದಕ್ಕಲೆ ಎಂಕಲ ಸೀಟ್ ಇಜ್ಜಿ ಇತ್ ಹೈಯೆಸ್ಟ್ ಮಾರ್ಕ್ ದಕ್ಕಲೆ ಸೀಟ್ ಇಜ್ಜಿ ಬಂಡೆ ಅರೆ ಬೇತೆ ಕ್ಲಾಸ್ ರೂಮೇ ಮಲ್ಪುಡರಿಗೆ ಬೇತೆ ಬಿಕಾಮ್ ಬರ್ಪೋಜಿ ಬಿಕಾಮ್ ಇರಗ ಆವಂದು ಪಂಡೆ ರನ್ ಮನಸ್ದ ಬತ್ತನ್ ಬಿಸಿಎ ಗೊರ್ಪಂಡೆರ ಬಿಸಿಎ ತ ಶಾ ಬಿಸಿಎ ಎನ್ನ ಯಾವೆ ಬಂಡೆತೆ ಎನ್ನ ಇಂಚಿತ್ತಿನ ಕೋರ್ಸ್ ಉದ್ಭವ ಆತಜಿ ಆಲ್ಜಿ ಬಂಡೆರ ಬರ್ಚಿ ಬಿಎ ಕಲ್ಪಲೆ ಬಿಎ ಬರ್ಚಿ ಸರ್ ಹಿಂಗೆ ಬಿಕಾಮ್ ಕಲ್ಪಡೆ ಅಕೌಂಟ್ ಮತ್ತೆ ಇಂಟ್ರೆಸ್ಟ್ ಉಂಟು ಅರಿಗೆ ಗೊತ್ತು ಜಾನ್ ಪೋತಿನ ಅಕೌಂಟ್ ಅಂತೂ ಇಂತೂ ಲಾಸ್ಟ್ ಕಡೆತ ಪಕ್ಷ ದೇವರದ ಏನ BBM ಗಂಡಲ ಪಾಡ್ದು ಬಿಡಿಯರ್ BBM ಪಾಡ್ನಾಗ ಫಸ್ಟ್ ಇಯರ್ ಸುರ್ವಾಣ್ ಫಸ್ಟ್ ಇಯರ್ ಹಂಗೆ ಡಿಗ್ರಿ ಒನ್ ಹಿಂಗೆ ಭಯಂಕರ ಬೋಡಿ ಚಾಲ ಕ್ಲಾಸ್ ಪೂರ ಓಡಿ ನಮ್ಮ ನಿಗ್ ಇರೇ ಗೊತ್ತಿತ್ತಿಲ್ಲಕ್ಕ ಮುನಾವರ್ ಆಗಲ್ ಮತ್ತೆ ಗೋಲ್ಗಪ್ಪ ಒಂದ್ಲೆ ತೊಂದಿತ್ತೀರ ಮಾಡಿ ಕ್ಲಾಸ್ ಸೈಲೆಂಟ್ ಇತ್ತೆ ಪೂರ ಗೋಲ್ಗಪ್ಪಲೆ ತೊಂದಿತ್ತೀರ ಐಡ್ ಬಕ್ಕ ಕಾಲೇಜ್ ಒಂಜಿ ಅದ ಹಿಂಗ್ ಕಾಲೇಜ್ ಒಂದು ಒಡೆ ಮುಟ್ಟ ಒಂದು ಹಿಂಗೆ ಎಲರ್ಜಿ ಆದಿತ್ತು ಡಿಗ್ರಿ ಸ್ಟಾರ್ಟಿಂಗ್ ಫಸ್ಟ್ ಇಯರ್ ನಮಗ್ ಪೂರ ಆಗಲಿಲ್ಲ ಬೊಡ್ಚಿ ಮಾರೆ ಟಾರ್ಚರ್ ಮಾರೆ ಅಂಚೆ ಟೀಚರ್ಸ್ ನಗಲ್ ಆಗಲ್ಲ ನಮಗಲ್ಲ ಅಂಚೆ ಇಂಚ ಅಂಡದ್ ಪೂರಗಲ್ ಪನ್ಪೇರ್ ಮಾರೆ ಕಾಲೇಜ್ ಲೈಫ್ ಗೋಲ್ಡನ್ ಲೈಫ್ ಇಂಚಿನ ಮಾರೆ ಲೈಫ್ ಅಂತೂ ಇಂತ ಪೋನ್ ನೆಕ್ಸ್ಟ್ ಇಯರ್ ಬರ್ಪೂಜಿ ಬಂಡಲ್ಲ ಡಿಸೈಡ್ ಪೂರ ಆತಂಡ ಅಂಚೆ ಇಂಚೆ ಪೂರ ಅಂಡೇರ್ ಐಡ್ ಬೊಕ್ಕ ಒಂದೇ ಇಂಚೆ ಒಂಜಿ ಕಾಂಪಿಟೇಷನ್ ಇಂಟರ್ ಕ್ಲಾಸ್ ಕಾಂಪಿಟೇಷನ್ ಕಾಂಪಿಟೇಷನ್ ಸ್ಕಿಟ್ ಅದಾಗ ಕ್ಲಾಸ್ ದಾಗಲ್ ಪೂರ ಒಟ್ಟಾದ ಪೂರ ಅಚಾನಕ್ ಅದು ಎಲ್ಲೇ ಒಂದು ನಮ್ಮ ಸ್ಕಿಟ್ ಕಾಂಪಿಟೇಷನ್ ಏನಕ್ ಪೂರ ಜೀವ ಏರ್ ಜೀವ ಏನದಾಗ ಅದಕ್ಕೆ ಏನೊಟ್ಟು ಕಾರ್ತಿಕ್ ಪನ್ಪಿನ ಹರಿತೇರ್ BBM ಕಾರ್ತಿಕ್ ವೀಕ್ಷಕರೇ ನಾನೇ ಗುರ್ತಾದ್ರು ಕಾರ್ತಿಕ್ ಮನ್ಪಿನ ತಿಕ್ಕೇರ್ ಬಕ್ಕ ಅರ್ನೊಟ್ಟು ಒಂಜಿ ಲಕ್ಷ್ಮೀಶ್ ಬಕ್ಕ ನಮ್ಮ ಚೇತನ್ ಅಗಲ್ ಮತ್ತೆ ಇತ್ತಾರೆ ಅಗಲ್ ಪೂರ ಒಟ್ಟಾದದ್ದು ಸ್ಕ್ರಿಪ್ಟ್ ಮಲ್ತದ ಇನಿ ಸ್ಕ್ರಿಪ್ಟ್ ಬರೆದು ಒಂಜಿ ಗ್ರೌಂಡ್ ದಲ್ಪ ಬರೆದು ಮನದಾನಿಬಹುದು ಸ್ಟೇಜ್ ಬಾಯ್ ಬತ್ತಿನ ಬಗಲ್ ಆದಾಗ ಒಂಜಿ ಎಲ್ಲೇ ಮಟ್ಟ ಸ್ಟಾರ್ಟಿಂಗ್ ದಾದಾತಿ ನಿಂಗೆ ಗೊತ್ತು ನಾನು ಫಸ್ಟ್ ಎನ್ನ ಇಷ್ಟ ಪ್ರಕಾರ ಸ್ಟೇಜ್ ಮಿತ್ತೇರ್ತೀನಿ ಫಸ್ಟ್ ನಾನು ಅಡಿದ ಮುಂಜಿ 2 ಸರ್ತಿ 3 ಸರ್ತಿ ಅದಾನೆ ಮಿತ್ತೇರ್ತೀನಿ ಅದು ಎನ್ನ ಇಷ್ಟ ಪ್ರಕಾರ ಸ್ಟೇಜ್ ಮಿತ್ತೇರ್ ನಾನು ಎಂಕ್ ಒಂಚೂರು ಖುಷಿ ದಿಕ್ಕ ನಾನು ಎಂಕ ನಮಗ ನಿತ್ಯಾನಂದ ಸರ್ ಕನ್ನಡದ ಅರ್ಬಣ್ಣೆ ನೀನು ಡಿಗ್ರಿ ಆದ್ಮೇಲೆ ನೀನು ಫಸ್ಟಿಗೆ ನೀನು ಡ್ರಾಮಾಕ್ಕೆ ಸೇರ್ಬೇಕು ಮಗನೇ ವಾ ಟೀಚರ್ಲ ಪನ ಏರ್ ಮಾರ ನವನಿ ಒಳ್ಳೆ ಜಾಬಿಗೆ ಹೋಗ್ಬೇಕು ಅಂಚೆ ನೀನು ಮ್ಯಾಂಗ್ಳೂರ್ ಟೀಮಿಗೂ ಡ್ರಾಮಾಕ್ಕೆ ಸೇರ್ಬೇಕು ನೀನು ಡ್ರಾಮಾಕ್ಕೆ ಸೇರ್ಬೇಕು ಡಿಗ್ರಿ ಆದ್ಮೇಲೆ ಅಂಚೆ ಇಂಚಂಡೇರು ಅವ ಇವಾಗ ಇರ ಗೊತ್ತಿತ್ತು ಸೆಮ್ ಎಕ್ಸಾಮ್ ಬತ್ತನ್ ಸೆಮ್ ಎಕ್ಸಾಮ್ ಟಾಪ್ ಪಾಸ್ ಆಯ
ಅತ್ತ ಬಂಡ ಟಾಪ್ ಪಾಸ್ ಆಪಿನ ಬಂದಾಗ ಒಂಚೂರು ಇರ್ನ ಬಾಯಡ್ ಬಂದಾಗ ಒಂಚೂರು ತೆಲ್ಕೆ ಆರ್ಪಣ ಅಂಚ ಬೊಕ ಐಟ್ ನೆಟ್ ಬನ್ನ ಸೆಕೆಂಡ್ ಸೆಮ್ ಬನ್ನ ಒಂಚೂರು ಡಲ್ ಬತ್ತೆ ಐಡ್ಬೇಕ ಥರ್ಡ್ ಸೆಮ್ ಅಂತೂ ಫುಲ್ ಏನ್ ಕ್ಲಾಸ್ ಟಾಪ್ ಐಡ್ಬೇಕ ಫೋರ್ತ್ ಸೆಮ್ ಫಿಫ್ತ್ ಸೆಮ್ ಸಿಕ್ಸ್ತ್ ಸೆಮ್ ಏನಂದ ಒಂದ್ ಮಲ್ಪರಿ ಬೀಟ್ ಮಲ್ಪರಿ ಏರಲ್ಲ ದೇವರದ ಅಂಚ ಏನ ಕಾಲ್ ಅಲ್ಪ ಏನ ಮರ್ಲು ಬಂಡೆ ಸ್ಕಿಟ್ಟಿ ಅದ ಬರ್ಬೋದು ಸ್ಕಿಟ್ಟಿ ಅದ ಬರ್ಬೋದು ಸ್ಟೇಜ್ ಎಪ್ಪ ತಿಕ್ಕೊಂಡು ಅದು ಕೊಡ್ಬೇಕ ಮರ್ಲು ಶುರು ಸ್ಟೇಜ್ ಅದ ತಿಕ್ಕೊಂಡು ಸ್ಟೇಜ್ ಹೇಳ್ಬೇಕ ಫೈನಲ್ ಇಯರ್ ರೂಪನಾಗ ಈ ನಮ್ಮ ಟಿವಿದಾಗಲ್ಲ ನಾ ಒಂದೇ ಇಟ್ಟು ಬಲ್ಲೆ ತಿಳ್ಪಲ್ಲ ಮತ್ತೆ ಬರೋದಿತ್ತ ಆಯ್ತವ ಒನ್ ಟೈಮ್ ಅಂತ ಹವಾ ಮಲ್ತಿತ್ತಿನ ಎತ್ತೋ ಜನ ಸ್ಟಾರ್ ಆಯ್ರ ನಮ್ಮಕ್ಳು ಒಂಚೂರು ಮನಸ್ಸ ಅಂಡ ಯಾನ್ ರಕ್ಷಿತ ಕಾರ್ತಿಕ್ ವನ್ಪಿನಾರ್ ಪೋಯ ಐಟ್ ಒಂಚೂರು ಕಿಂಚಿತ್ ಪುದರ್ ಬತ್ತನ್ ಅಡ್ವೊಕೇಟ್ ಡಿಗ್ರಿ ಮುಗಿಯ ನಾವು ಪನ್ಪಿನ ಬಿಡ್ತಾಯ್ತ ಬೇನ ಎನ್ನ ಲೈಫ್ ಯಾನ ಇದ್ದ ಮುಟ್ಟ ಏನ್ ಬೇಜಾರ ಆತಿನ ಮಸ್ತ್ ಬೇಜಾರ ಆತಿನ ಎನ್ನ ತಾದಿನ ಎನ್ನ ಲೈಫ್ ದ ರೋಡ್ ಏನ್ ಮಸ್ತ್ ಬೇಜಾರ ಆತಿನ ರಡ್ಡ ಟೈಮ್ ಒಂಜಿ ಎನ್ನ ಹೈಸ್ಕೂಲ್ ಬಿಡ್ದು ಬಂದಾಗ ಬೊಕ್ಕ ಒಂಜಿ ಎನ್ನ ಡಿಗ್ರಿ ಬಿಡ್ದು ಬಂದಾಗ ಮಸ್ತ್ ಒಂದ ಡಿಗ್ರಿ ಕ್ಲಾಸ್ ಎಂಕುಲು ಮೇ ಬಿ ಪಾಠಕ್ಕೆ ಏನೇನು ಕಮ್ಮಿ ದೋಜುನ್ ಎಂಕುಲು ಅವು ಯಾನ್ ಕಮ್ಮಿ ಇಂದ ದೋಜುನ್ ಓಕೆ ದಾಯ್ಬನಡ ಇರ್ನಲ ಮಿಲಗ್ರಿಸಿದ ಸಂಬಂಧ ಮುಗಿದು ಒಂಜಿ ಲೆಕ್ಕೋಟ್ ಎನ್ನಲ ಮಿಲಗ್ರಿಸಿದ ಸಂಬಂಧ ಏಪಲ ಮುಗಿಯುನತ್ತವು ದಾಯ್ಬಂಡ ಅವು ಎಂಕಲ್ಲ ಅಗ್ರಿಮೆಂಟ್ ದ ಲೆಕ್ಕನೆ ಮಲ್ ದೀತೆರು ಎನ್ನ ಒಡಮಡ ಎನ್ನ ಸರ್ಟಿಫಿಕೇಟ್ ಲಗಲೆ ದಿವಂದಿರ ಎಂಕ ಕೊರ್ಪುಜಿ ಓಕೆ ಓಕೆ ಸೊ ಇದು ಐಟ್ ಮೇ ಬಿ ಕ್ಲಾಸ್ ಎಂಕುಲು ಜಾಸ್ತಿ ಅದು ನಮ್ಮ ಆರ್ಕೆಸ್ಟ್ರಾ ನಮ್ಮ ಅವೇ ಬಂಡ್ರಿ ಓಕೆ ಏರ್ ಮ್ಯೂಸಿಕ್ ಡೈರೆಕ್ಟರ್ ಆದಿತ್ತಾರೆ ಸಿಂಗರ್ ಆದಿತ್ತಾರೆ ಕ್ಲಾಸ್ ಆವಂದು ಉಪ್ನಾಗನೆ ಜಾಸ್ತಿ ಅದು ಐಟ್ ನಮಕಿರ್ ಬೇರೆ ಎಡ್ಡೆ ಮರ್ಯಾದಿಕ್ಕೆ ಒಂಜಿ ಕಾಂಡೆ ಉಂತರೆ ಸುರ್ಮಲ್ತಂಡ ಲಾಸ್ಟ್ ಮಟ್ಟ ಬಯ್ಯ ಮುಟ್ಟಲು ಉಂತುನ ಒಂಜಿ ಕೆಪಾಸಿಟಿ ಇತ್ತಿನಕುಲು ಅವಿತ ಗಂಟು ಬೇನೆ ಬರ ಜಾಸ್ತಿ ಇತ್ತಿನ ಓಕೆ ದುಂಬುದ ಎಫೆಕ್ಟ್ ಓಕೆ ಸೊ ನಲ್ಲತ್ತು ಪಾತಿರ್ಗ ರಾಕೇಶ್ ಒಂಜಿ ಕಿಂಜ ಬ್ರೇಕ್ ಎತ್ತನ್ಗ ಬಟ್ ಇರ್ನ ಒಂಜಿ ಸ್ಟೈಲ್ ಒಂಜಿ ಬ್ರೇಕ್ ಎತ್ತನವರ ಇರೆ ಬ್ರೇಕ್ ಏನಿಗೆ ಒಂಜಿ ಇರ್ನ ಒಂಜಿ ಸ್ಟೈಲ್ ಒಂಜಿ ಈತ ಫೇಮಸ್ ಆತರ ಒಂಜಿ ಇರ್ನನೆ ಒಂಜಿ ಸ್ಟೈಲ್ ಫೇಮಸ್ ದಲ್ಲ ಎಂಕಲೆ ಸ್ಟೈಲ್ ಇಜ್ಜತೆ ಪರಿದಿನ ಪೂರ ಪ್ಯಾಂಟ್ ಮಾಡಿದ್ದಾರೆ ಇಲ್ಲಡ ಒಂದು ಎಡು ಉಂಟು ಕೈತ್ನ ಉಂಟು ಮಾಡ್ತಿತ್ತರು ಕಾಲ್ದಾಡಿ ನಾವೇನು ಗೆತ್ ಚಂಡಿತ್ತು ಓಕೆ ಸೊ ಇರ್ನ ಒಂಜಿ ಸ್ಟೈಲ್ ಒಂಜಿ ಬ್ರೇಕ್ ಕೊರ್ಲೆ ಓಕೆ ವೀಕ್ಷಕರೇ ನಮ್ಮ ಒಂಜಿ ಎನ್ನ ನಿಗೂಢ ಕತೆ ಕೇಂದ್ರ ಇದು ಮುಟ್ಟದು ಮುಗಿದಿಜಿ ಕತೆ ಮುಗಿಯಂದಿನ ಕತೆನ ಕೇಂದ್ರಿಗೆ ಒಂಜಿ ವಿರಾಮ ನಿಗಲಿಗೆ ಒಂಜಿ ವಿರಾಮ ನೀರು ಬಿಡೋಂಬಲೆ ವೀಕ್ಷಕರೇ ಕಿಲಾಡಿ ರಾಕೇಶ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಕುಡೋರ ಸ್ವಾಗತ ಸೊ ರಾಕೇಶ್ ಕುಡೊಂದ್ಸತಿ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂತಂದು ಸೊ ಡಿಗ್ರಿ ಲೈಫ್ ಅಂತ ಪನ್ನಾಗ ಭಾರಿ ಅದು ಖುಷಿ ಆಪುಂಡು ಸೊ ಡಿಗ್ರಿ ಲೈಫ್ ದಾದಾಪುರ ಮಲ್ದ ಪನ್ನಾಗ ಒಂಜಿ ಗಂಟೆ ಯಾವ್ಜಿ ಎಂಕಲೆ ಪಾತರ್ರೆ ಸೊ ಮಸ್ತಾತ್ ಟೀಚರ್ ನಕುಲು ಇರಗ್ ಮೇ ಬಿ ಮಸ್ತಾತ್ ಎಡ್ಡ ಪ್ರೀತಿಯಿಂದ ದೋಜ ಒಂದಿತ್ತಾರೆ ಕ್ಲಾಸ್ ಟೈಮ್ ಪ್ರೀತಿ ಕೊಡ್ತೇರೆ ಒಡೆ ಮಟ್ಟ ಏತ್ ಪ್ರೀತಿ ಕೊಡ್ತೇರ್ ಬನ್ನಾಗ ಯಾನ್ ಫಸ್ಟ್ ಇಯರ್ ಡಿಗ್ರಿ ಇಡೀ ಕಾಲೇಜ್ ಬುಡೋಡಿಂದಿತ್ತೆ ಎಂಕೊಂದು ತಡೆತೊಂಡ್ರೆ ಓಕೆ ಬೊಕ ಸೆಕೆಂಡ್ ಇಯರ್ ಬೊಕ ನಿಗಲ್ಲ ಮೋಕೆ ಕೊರ್ಲಿ ಇಂಕಲ್ಲ ಮೋಕೆ ಕೊರ್ ಬಂದಾಂಡ್ ಓಕೆ ಕ್ಲಾಸ್ ಟೈಮ್ ಸುಡ್ ಜಾಸ್ತಿ ಅದು ಕಬಾಬ್ ಪೂರ ತಿಂತಿನ ಕಬಾಬ್ ಎಂಕಲ್ ಬಂಡ ಅವು ಕ್ಯಾಟ್ರಿನ್ ಪೋಪಿನ ಮರ್ಲಿ ಎಂಕಲ್ போய்வக்க ಒಂಚೂರು ನಮ್ಮ ದೋಸ್ತಿನಗಲ್ದ ಅದೆಲ್ಲ ಪತ್ತರೋಡು ಬನ್ಪಿನ ಆಸೆ ಪೋಯಿನದ ಪತ್ತರ್ಪಿನಿ ಒಡೆ ಮೊಟ್ಟ ನಂಗೆ ಇತ್ತೆಲ್ಲ ಒಂಜಿ ನೆನಪು ನಮ್ಮ ಕ್ಲಾಸ್ ಮತ್ತೆ ಕ್ಲೀನ್ ಮಲ್ಪುನಾರ್ ಪುರ್ಂಜು ಮೇಡಮ್ ನಮಸ್ತೆ ಯಾರಿಗೆ ಮುಲ್ತುರ್ದೊಂಜಿ ದಾಯಬಂಡ ನಮ್ಮ ಶಾಲೆನ ಪೊರ್ಲುಡ್ ದಿವಂದಿತ್ತೆ ಕಾಲೇಜಿನ ಪೊರ್ಲುಡ್ ದಿವಂದಿತ್ತಿನಾರು ಅರೆಗೆ ನಮ್ಮ ಕ್ಲಾಸ್ ಬಂಡ ಖುಷಿ ಹೊಂದಿತ್ತು ದಾಯಬಂಡ ಕ್ಲೀನ್ ಉಪ್ಪು ನಮ್ಮ ಕಜ ಬೆಜ್ಜಿದ ಪೂರ ಬಂದಿತ್ತು ಕ್ಲಾಸ್ ದಾಯಬಂಡ ಅರೆಗ್ ಪ್ರಾಬ್ಲಮ್ ಅಪ್ಪುನ್ ಮಂಡ ನಮಗೆ ಅರೆ ಮೆತ್ತೊಂಜಿ ಮೋಕಿತ್ತಿನಿ ಒಂಜಿ ದಿನ ಕಬಾಬ್ ತೆಲ್ಲುದು ದಾರಿಗೆ ವಾ ಕ್ಲಾಸ್ ಮೆತ್ತೆ ಆತ್ ಗರ್ವ ಬರ ಬತ್ತಪ್ಪನ್
ನಾನು ಏನು ಕಸಾದ್ರು ಕುಡಿದಿದ್ದು ಕಬಾಬ್ ಇದ್ದು ಎಲು ಬೆಲ್ಲ ಇಷ್ಟು. ಓಕೆ ಸೊ ಅಂಚದ ಮಸ್ತ್ ಎಡ್ಡೆ ಎಂಕಲೇನ್ ತೋಂದಿರ್. ಓಕೆ ಸೊ ಟೀಚರ್ಸ್ ನಕುಲು ಇತ್ತೆ ಇತ್ತೆ ಅಟ್ ಪ್ರೆಸೆಂಟ್ ಮಸ್ತ್ ಖುಷಿ ಅವು ದಾಪಂಡ ಇರೋ ಒಂಜಿ ಸ್ಟೇಜಿಗೆ ಬೈದಾರು. ಒಂಜಿ ಡಿಗ್ರಿ ಲೈಫ್ ಸ್ಕೂಲ್ ಲೈಫ್ ಪನ್ನಾಗ ನಂಗೆ ಆ ಟೈಮ್ ನಂಗೆ ಜವಾಬ್ದಾರಿ ಬಂದು ಉಪ್ಪುಜಿ ಇತ್ತೆ ಜವಾಬ್ದಾರಿದ ಪನ್ನಾಗ ನಮ್ಮ ದಾದ ಮಲ್ಪುಡು ಪನ್ಪಿನ ಒಂಜಿ ಪ್ರಶ್ನೆ ಬರೊಂದು. ಓಕೆ ಸೊ ಆಕ್ಟಿಂಗ್ ಎಂಚಂದ್ ಬತ್ತನ್ ಪನ್ನಾಗ ಒಂಜಿ ಸ್ಟೇಜ್ಗೆ ಇರ್ಪೋಯಾರ ಅಲ್ತರ ಬಕ್ಕ ಒಂಜಿ ಫೆಸ್ಟ್ಗೆ ಮಿನಿ ನಿಕುಲು ಪೋತಾರೆ. ಸೊ ಅಲ್ತರ ಬಕ್ಕ ಮೇ ಬಿ ಆಕ್ಟಿಂಗ್ ಸ್ಟಾರ್ಟ್ ಆಯ್ನ ಇಂಚ ಬನ್ನಾಗ ಡಿಗ್ರಿ ಆಯ್ಬೇಕು ದಾದ ಮಲ್ಪುನ ಇಂಕ ಆಕ್ಟ್ದ ವಿಷಯ ಎಂತು ಸರ್ಟಿಫಿಕೇಟ್ ಎನ್ನ ಒಡೆ ಮುಟ್ಟ ಬೈತನ್ ಬನ್ನಾಗ ಅವೇ ವಾಕ ಕಂಪನಿ ಲಾತ್ ಮಲ್ಲ ಜಾಬ್ ತಿಕ್ಕಂದ ಇಂಕ ಅಂಚಿತ್ತಿನ ಸರ್ಟಿಫಿಕೇಟ್ ಗೋಲ್ಡನ್ ಬಂಗಾರದ ಮಿಜ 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 ಮಿಂಚ ನಿತ್ತಿನ ಆತ್ ಮಾರ್ಕ್ ಜಿಂಜಿದ್ ಓದಿತ್ತನ ಅಂಚಪ್ಪನ ನನ್ನ ಆರ್ಟ್ ಕಲೆತ ಬೇರೆ ಇಟ್ಕೊಂಡ ಮಾತ್ರ ಬಚ್ಚ ಬೇರೆ ಬೇಲೆದ ಒಂದ್ ಇಟ್ಕೊಂಡ ಒಂದ್ ಆಪುಜಿಂದ ಪನ್ನಾಗ ದೇವರದ ಇಟ್ಟು ಒಂಜಿ ಕಲಾ ಕುಂಜನೆ ಬಂಡು ಬನ್ನೋಲಿ ಯಾರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಬಂಡದು ನಮ್ಮ ಊರ್ದ ಮಲ್ಲ ಸ್ಟಾರ್ ಆರ್ ಎಂಕಲ ಮೋಕೆದ ಗುರಾರೆ ಮೂಲ್ತೊರ್ದೊಂಜಿ ಅಡ್ಡ ದಯಬಣ್ಣಗ ಎಂಕಲ್ ಕೆರೆ ಎಂಕಲ್ಲ ಒಂಜಿ ಟೈಮ್ ಆರು ಬಲೆ ತಿಲಿಪಲ್ ಇಡತ್ತು ಆತ್ ಫೇಮ್ ಆದುಪ್ಪನಗ ಅರ್ನೋಟ್ ಒಂಜಿ ಫೊಟೆಗೆ ಎಪ್ಪುಡು ಬಂಡದು ಫೊಟೆಗೆ ಎಪ್ಪುನೇ ಒಂಜಿ ಮಲ್ಲ ಸಂಗತಿ ಸೆಲ್ಫಿಗೆ ಎಪ್ಪುಡು ಅಂಚೆ ಅಂಚೊಪ್ಪನಾಗ ಆರಾದ ನಮ್ಮನ್ನ ಒಂಜಿ ಎಕ್ಸಾಂಪಲ್ ಏನು ಬಲ್ಲೆ ತಲೆ ಪಲ್ಲೆಡ್ ಒಂದು ಮಲ್ತಿತ್ತೇನೆ ಕಾಲೇಜ್ ಫೆಸ್ಟ್ ಬೋದಿತ್ತೇನೆ ವಿಜಯ ಕಾಲೇಜ್ ಪ್ರೈಸ್ ಬತ್ತಿತ್ತೇನೆ ಅಲ್ಪ ನಮಗೆ ಜಡ್ಜ್ಮೆಂಟ್ ಆದಿತ್ತಾರೆ ಅಲ್ಪ ತುದ್ದು ಏನಲ್ಲ ಬಕ್ಕ ಒಂಜಿ ಕಾರ್ತಿಕ್ ಬನ್ಪಿನಾರೇನೆಲ್ಲ ಸೆಲೆಕ್ಟ್ ಮಾಡ್ತೀರ ಆರ್ ಹೀರೋ ಮೆಟೀರಿಯಲ್ ಅದು ಉಲೈ ಬರ್ತೀರಿ ಕಾಮಿಡಿ ಪೀಸ್ ಅದು ಉಲೈ ಬತ್ತ ಆ ರೀತಿಯಲ್ಲಿ ಹೀರೋ ಮೆಟೀರಿಯಲ್ ಅದೆಲ್ಲ ಕಾಮಿಡಿ ಮೆಟೀರಿಯಲ್ ಕಾಮಿಡಿ ಫ್ಯೂಚರ್ ಹೀರೋ ಮೆಟೀರಿಯಲ್ ತಿಕ್ಕು ಯಪ್ಪ ಎಂಕಲ್ ಈ ಹೈಟ್ ವಾಸ್ ಹೀರೋ ಆಪಿನ ಅಣ್ಣ ಮಾರೆ ಏರ್ಲಾತ್ವೀರ್ ಕರೆಕ್ಟ್ ಅಂಚೆ ಸೊ ಅಂಚ ಪ್ರಸನ್ನ ಮೆರ್ನ ಒಂಜಿ ಟೀಮಿಗೆ ಬತ್ತು ಸೇರಿಯಾ ಅದೇ ಸೇರಿಯಾ ಅದ ಮುಟ್ಟ ಎಂಕ ಆತ ಆಕ್ಟ್ ದ ಪಿಂಕ್ ಅನ್ ಬೈ ಗೊತ್ತಿತ್ತು ಜಿ ಪಂಡ ಮಲ್ತೊಂದಿತ್ತ ಒಂದ್ 4 ಜನಕ್ಕೆ ಇಷ್ಟ ಒಂದಿತ್ತ ಬಟ್ ಒಂಜಿ ಕಾಲಿ ಕಲ್ಲಂತುದು ಒಂಜಿ ಕಲ್ಲಂತುದು ಅವೇನು ಖುಷಿ ಆಪುನ್ ಓಕೆ ಅವು ಶಿಲೆ ಅದ ಬತ್ತಿನ ಅದು ಕುಡಲ ಬರ್ಲದು ಅವು ಶಿಲೆ ಮಲ್ದಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ದಯಬಣ್ಣ ಎಂಕ್ ಒಡೆಮೊಟ್ಟ ಮಾಡಿ ಜಿ ಕನ್ನಡ ಪೋಯಿನ ಅಲ್ಪಲ್ಲ ಎಂಕ್ ಮಸ್ತ್ ಹೆಲ್ಪ್ ಆತನು ಆ ವಿಷಯ ಬಂದಾಗ ಒಂಜಿ ಡೈಲಾಗ್ ಡೆಲಿವರಿದ ವಿಷಯ ಬಕ್ಕೊಂಜಿ ಟೈಮಿಂಗ್ದ ವಿಷಯ ಬಕ್ಕೊಂಜಿ ಪಂಚ್ ಕೊರ್ಪಿನ ಒಂದೆಟ್ಟು ಐಟ್ ಮಾತ ಮಸ್ತ್ ಹೆಲ್ಪ್ ಆತಂಡ ದಯಬಂಡ ಅಂಚಿತ್ತಿನ ಟ್ರೈನಿಂಗ್ ಎಂಕ್ ದೇವರದ ಐಟ್ ಏನ್ ಬೇತ ವಾ ಟೀಮ್ ಲೈದು ಎರಡಲ್ಲ ಇಂಕ ಪ್ರಸನ್ನ ಇರ್ಲಿಕ್ಕ ಟ್ರೈನಿಂಗ್ ಗ್ಯಾರಂಟಿ ಓಲ ತಿಕ್ಕುದು ಖಂಡಿತ. ಸೊ ಒಂದಿತ್ತೆ 5ನೇ ವರ್ಷದ ಟೀಮ್ ಒಂದೇ ಪನಲ್ಲಿ ನಮ್ಮ ಚೈತನ್ಯ ಕಲಾವಿದರು ಒಂದು. ಸೊ 5ನೇ ವರ್ಷ ಪನಂಗೆ ನಮ್ಮ ಕಾಲೇಜಿಂದ ಆಯ್ಬಕ್ಕ ನಮ್ಮ ಸೇರ್ನಿ ನಾಟಕ ಐಡ್ ದುಂಬುದ ಬಾತಿರಂದಾಂಡ ನಮ್ಮ ಯೂ ಚಾನಲ್ ಉಡುಪಿ ಚಾನಲ್ ಖಂಡಿತ ಬಂದು ಪ್ರಸಾದ್ ಸರ್ ಒಂಜಿ ದಾಯಬಣ್ಣ ಉಡುಪಿ ಚಾನಲ್ ಪ್ರಸಾದ್ ಸರ್ ಒಂಜಿ ಕಿನ್ನೆ ಆರ್ಟಿಸ್ಟ್ ಬುಲೆಪವನ ಒಂಜಿ ಮಾನ್ ವ್ಯಕ್ತಿ ಬಂಡದೆ ಬನ್ನಲ್ಲ ಅರೆ ಮಸ್ತ್ ಬಣ್ಣ ಮಸ್ತ್ ಥ್ಯಾಂಕ್ಸ್ ಬನ್ನೋಡು ನಮ್ಮ ಚಿತ್ತಿನ ಈರ ಅವಾರ್ಡ್ ಯಾನ್ ಅವಾರ್ಡ್ ನಮ್ಮ ಚಿತ್ತಿನ ಮಸ್ತ್ ಎತ್ತೋ ಕಲಾವಿದ್ರು ಇತ್ತೆಲ್ಲ ಪುಟ್ಟ ಒಂದು ಲೇರಾರು ಇತ್ತೆಲ್ಲ ಒಂಜಿ ಕಲಾವಿದರನ್ನ ಸೃಷ್ಟಿ ಮಲ್ತೊಂದುಲ್ಲೇರಾರು ಅರೆ ಒಂಜಿ ಥ್ಯಾಂಕ್ಸ್ ಬನ್ನೋಡು ನಮ್ಮ ಒಂಜಿ ವರ್ಷ ನಮ್ಮನ್ನು ಬುಲೆಪದೇರಾರು ನಮ್ಮ ಐತೆ ಯಾನಿನ ಮೂಲ ಬತ್ತದ ಈರ್ ಆಂಕರ್ ಆದಿಲ್ಲ ಬಂಡದ ಅಂಡಲ್ ಒಂಜಿ ಕಡೆಟ್ ಕಾರಣ ಆರ್ ಬಂಡಲ್ ಯಾನ್ಲ ಒಂಜಿ ಜಿ ಕನ್ನಡ ಪೋತೆ ಬಂಡದ ಒಂಜಿ ಕ್ಯಾಮರಾಗ ಸ್ಟಾರ್ಟಿಂಗ್ ಒಂಜಿ ಉಡುಪಿದ ಜನಕ್ಲೆಗೆ ಏನೋ ಗುರುತ ಮಲ್ತು ಕೊಡ್ತೀರ ಬಂಡದ ಅಂಡ ಪ್ರಸಾದ್ ಸರ್ ಕಾರಣ ಅರೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಬನ್ನೋಡು ತೆಲಿಕೆ ಬಂಜಿ ನಿಲಿಕೆ ಓಕೆ ಸೊ 56 ಎಪಿಸೋಡ್ ಮಲ್ದ ಎಂಕಲು ಮಸ್ತ್ ಆತ್ ಫೇಮಸ್ ಆತನ್ ಅವೇ ಫೇಮ್ ಇತ್ತೆಗ್ಲ ಉಂಡು ಮೇ ಬಿ ಅಂಚಿಂಚಿ ಫೋನಾಗಿ ರೈಟ್ ಇತ್ತಾರತ ಅಂತ ಅನ್ಪಿನ ವಿಷಯ ಇತ್ತಲ ಬನ್ಪೇರು ಉಡುಪಿ ಚಾನಲ್ ಇತ್ತಾರತ ಬಂಡದ್ ಕರೆಕ್ಟ್ ಓಕೆ ಸೊ 5 ವರ್ಷದ ಆಯ್ತು ನಮ್ಮ ನಾಟಕ ಟೀಮ್ ಪನ್ಪನಾಂಡ ಫಸ್ಟ್ ಇಯರ್ ಓ ನಾಟಕ ಸರ್ ಇರ್ನ ಫಸ್ಟ್ ಡ್ರಾಮಾ ನಮ್ಮ ಚೈತನ್ಯ ಕಲಾವಿದರು ಅವು ಎಂಕಲ ದೇವಸ್ಥಾನ ಇತ್ತು ಲೆಕ್ಕನೆ ಅಡೆ ಪೊಗ್ಗನಾಗ ಫಸ್ಟ್ ಡ್ರಾಮಾನೇ ನಮಗ್ ಚಾಲೆಂಜಿಂಗ್ ಡ್ರಾಮಾ ಕಾಣೋಲಿ ಚಾಲೆಂಜಿಂಗ್ ಡ್ರಾಮಾ ಈ ನಮ್ಮ ಉಡುಪಿ ಕುಡ್ಲಾಡ ಅಂಚಿತ್ತಿನ ಡ್ರಾಮಾ ಓಲ್ಲ ಮಲ್ತು ಪೈರ್ ತೌಲ ಆತು ಶೋ ಅಂತೂ ಮಲ್ತದೆ ಪೈರ್ ಒಡೆ ಮುಟ್ಟ ಬಣ್ಣ ನಮಕ್ 4 ತಿಂಗಳು ಪ್ರಾಕ್ಟೀಸ್ ವಾ ಟೀಮುಲ್ಲ ಮಲ್ತು ಪೂಜ ರವಿ ಯಾನ ಓಪನ್ ಅದು ಓಲ್ಲ ಬನ್ಪೇನ ದಯಬಂಡ ಸುರುಟ್ ನಮ್ಮ ಒಂಜಿ 2 ತಿಂಗಳು ಕ್ಲಿಯರ್ ಅದು ನಮ್ಮ ವಾಯ್ಸ್ ಕ್ಲಿಯರ್ ಅವಡು ಹೊಸ ಆರ್ಟಿಸ್ಟ್ ಒಂಜಿ ತಿಂಗಳು ಲೈಟ್ ಬರ್ಬೈರ್ ಐಡ್ ಬಕ್ಕ ಡಬ್ಬಿಂಗ್ ಮಲ್ಪೋಡು ಡಬ್ಬಿಂಗ್ ಮಲ್ತದ ರೆಕಾರ್ಡ್ ಮಾಡ್ಬೋಡು ಆಮೇಲೆ ಎಂಚ ಆಕ್ಟ್ ಮಲ್ದನ ಅವ್ಲ ಅಂಚಿನ ವಾಯ್ಸ್ ಬೋಯ್ದ ಇವಾಗ ವಾಯ್ಸ್ ಪ್ಲಸ್ ನಮ್ಮ ಐಕ್ ಸಿಂಕ್ ಆಪಿಲಕ್ಕ ನಮ್ಮ ಆಕ್ಟ್ ಬರೋಡು ಕೆಲವು ಕಡೆ ನಮ್ಮ ಎಂಚ ಬಣ್ಣಗ ಏತ್ ಮಲ್ಲ ಚಾಲೆಂಜಿಂಗ್ ಮಾಡಿ ಕೆಲವರು ನಮಗ್ ಮಲ್ಲ ಸ್ಟೇಜ್ ತಿಕ್ಕು ಅದು ನಮಗ್ ಎಂಟ್ರಿ ಅವೇ ಮ್ಯೂಸಿಕ್ ಸ್ಟ್ರೈಟ್ ಮ್ಯೂಸಿಕ್ ಕೊರ್ಪಿನಂಡ ನಮಗ್ ಬರಮುಟ್ಟ ಆಯ್ಕ ಆಪೋಲಿ ಮ್ಯೂಸಿಕ್ ದೈ ನಮ್ಮ ನಮ್ಮ ಆಯ್ಕೆ ಜಸ್ಟ್ ಆದದ್ದು ನಮ್ಮ ಆ ಮನ್ನ ಈ ಅಂಡ ಪೋಂಡವ್ಲು
ಒಂಜಿ ಆತು ಶೋನು ಆಂಚ ಕೊನೋಡಾಂಡ ನಮ್ಮ ಒಂದಿಂದ ಪನ್ಪಿನತ್ ನಮ್ಮ ಒಂಜಿ 20% ಪುಂಡ ಆತಿವಿನ ನಮ್ಮನ್ ಕೆತ್ತು ದಿನ ರೂಪಾಯಿ ಪ್ರಸನ್ನೇರ ಆರೇಗ ಒಂಜಿ ಒಂದು ಮಲ್ಪೋಡ ಆತೆ. ಸೊ ಮೇ ಬಿ ರೆಕಾರ್ಡೆಡ್ ನಾಟಕ ನಮ್ಮ ದತ್ತ ಪನ್ನಗ ಐಟ್ ಹೂವೆ ಡೈಲಾಗ್ಸ್ ನಂಗೆ ಪಂಡ್ರಗೇಜ್ ಆನ್ ದ ಸ್ಟೇಜ್ ಎಕ್ಸ್ಟ್ರಾ ಡೈಲಾಗ್ ಪಾಡ್ರಗೇಜ್ ಸೊ ಮ್ಯೂಸಿಕ್ ತಕ್ಕ ಎಂಕುಲು ಪೋಂದು ಉಪ್ಪುಡು ಸೊ ಮಸ್ತ್ ಅದು ಬಂಗ ಬಟ್ಟದ ದಾಯಪಂಡ 3 ತಿಂಗಳು 4 ತಿಂಗಳು ಎಂಕುಲು ಪ್ರಾಕ್ಟೀಸ್ ಮಲ್ದ ಐಕ್ ಸೊ ಅಲ್ತಿರ್ ಪಕ್ಕ ನೆಕ್ಸ್ಟ್ ನಾಟಕ ಮೇ 22 ಅವು ಎನ್ನನಗನೆ ಒಂಜಿ ಖುಷಿ ಅವು ದಯವಿಟ್ಟು ರೋಲ್ ದಾದಾದಿತ್ತು ನೈಟ್ ಮೇ 22 ಒಂಜಿ ಬಿಪಿ ದ ಟೀಚರ್ ಓಕೆ ಬಿಪಿ ದ ಟೀಚರ್ ಅದೇ ರೈಸ್ ಅಪಿನ ಟೀಚರ್ ಒಂತೆ ಪ್ರಾಯದ ಬಾರಿ ಎಡ್ಡ ರೋಲ್ ದಯವಂಡ ಪ್ರಸನ್ನೇರ ಒಂಜಿ ಪ್ರಸನ್ನೇರ ಮೂಲ ಉದ್ದೇಶದ ಮನ್ನ ಒಂಜಿ ಸ್ಟಾರ್ಟ್ ಬೇತೆಗ ಡ್ರಾಮಾಡು ಎಂಚ ಬಂಡ ಏನ್ ತೂತಿನ ಪ್ರಕಾರ ಬೊಕ್ಕ ಡ್ರಾಮಾ ಲಕೊಂಬೋಪಿನ್ ನಮ್ಮ ಇಟ್ಟು ಪ್ಲಾನಿಂಗ್ ಎಂಚ ಬಂಡ ಸ್ಟಾರ್ಟಿಂಗ್ ಡೇ ಡ್ರಾಮೋಡು ಜನಕುಲೇನು ಉಂತ ಕುಲ್ಲಾವುಡು ಬಂಡ ಪ್ರೇಕ್ಷಕರನ್ನು ಕುಲ್ಲಾವುಡು ಬಂಡದ್ ದಯವಂಡ ಫಸ್ಟ್ ಡ್ರಾಮೋಡೆನ್ನ ಮೂಜಿನ ಸೀನಡ್ ಎಂಟ್ರಿ ಓಕೆ ಈ ಸೆಕೆಂಡ್ ಡ್ರಾಮೋಡು ಆ ಒಂಜಿ ಜವಾಬ್ದಾರಿ ರಡ್ನೇ ಡ್ರಾಮೋಡು ಹೆಂಗ್ ಕೊಡ್ತಿರ್ಬಣ್ಣ ಯಾನಾರಿಗ ಒಂಜಿ ಥ್ಯಾಂಕ್ಸ್ ಪನೋಡಿ ದಾಯಬಂಡ ಎನ್ನ ಮಿತ್ತಾರ ಆತು ವಿಶ್ವಾಸದಿದ್ದು ಒಂಜಿ ಡ್ರಾಮನ್ ಕುಲ್ಲವನ ಅಂಚಿತ್ತಿನ ಒಂಜಿ ಕೊರಿಯರ್ ಮೇ 22 ಡ್ರಾಮೋಡು ಐಟಿಂಗ್ ಮಸ್ತ್ ಬಣ್ಣ ಮಸ್ತ್ ಪುದರ್ ಕಣ್ಣತ್ ಕೊಂಡು ಇಡ್ಡಿ ಒಂಜಿ ಬೇತೆ ಮಲ್ಲ ಆರ್ಟಿಸ್ಟ್ ನಗಲ್ ಎಂಕ್ ಒಂಜಿ ರೆಸ್ಪೆಕ್ಟ್ ಕೊಡ್ದು ಪಾತ್ರ ನಂಚಿತ್ತಿನ ಒಂಜಿ ಕೊರಿಯರ್ ಪಾತ್ರ ಕೊರಿಯರ್ ಸೊ ಆಯ್ತಾ ನೆಕ್ಸ್ಟ್ ಇಯರ್ ಎಂಕುಲು ನಮ್ಮ ಸ್ಟಾರ್ ಸ್ಟಾರ್ ಎಂಕಲ ಸ್ಟಾರ್ ನೇ ಚೇಂಜ್ ಮಲ್ತಂಡು ಒಡೆ ಉಂಟಾಂಡ ಪುಂಜಲ್ ಕಟ್ಟೆ ನಮ್ಮ ಫೇಮ್ ತೋಜಪ ಅಲ್ಪ ನಮ್ಮ ಇರಗೊಂಜಿ ಒಂದೇ ತಿಕ್ಕಂಡು ಪ್ರೈಸ್ ತಿಕ್ಕಂಡು ಶ್ರೇಷ್ಠ ಪೋಷಕ ನಟ ಸಿಕ್ಕಂಡು ನಮ್ಮ ತಂಡ ಒಂಜಿ ಸೆಕೆಂಡ್ ಪ್ರೈಸ್ ಕಾರಣ ಅಂತಾರೆ ಕೆಲವು ಕಿನ್ನಿಗಿನ ವಿಷಯ ತತ್ವದು ಸೆಕೆಂಡ್ ಪ್ರೈಸ್ ಬರ್ತನ ಪನೋಲಿ ಐಟಿರ್ ಮಲ್ದಿನಿ ಅಜ್ಜರ್ನ ರೋಲ್ ಒಂದು ಗೋಪಜ್ಜನ ಅಜ್ಜರ್ನ ರೋಲ್ ಐಟ್ಲ ಮಸ್ತ್ ಫೇಮ್ ಇದನ್ನು ಬೊಕೊಂದ್ ದಾದವನ್ನ ಐಟ್ ಹೆಂಗ್ ಖುಷಿತ ವಿಚಾರ ದಾದವನ್ನ ಕೆಲವು ಕಡೆ ಎಂಚ ಪುದರ್ ಬರ್ತನ ಪಡಿಲ್ ನವೀನ್ ಪಡಿಲ್ ಹಿಡಿದು ಬೊಕ್ಕ ಕೋಮಂಡ್ ಉಸಿದಿನ ಸ್ಟೇಜ್ ಡ್ಯಾನೆ ಕರೆಕ್ಟ್ ಓಕೆ ಸೊ ಅವು ಒಂಜಿ ಪಂಡ್ರಗೆತ್ತಿನ ಅವು ಎಂಚ ಫೇಸ್ ಮಲ್ತಾರೆ ಸೊ ಆರ್ ಸರ್ ಪನ್ನಾಗ ಅಂಚನೆ ಇರು ಉಂತುಡು ಪನ್ನಾಗ ಎಂಚ ಫೇಸ್ ಮಲ್ತಾರ ಪನ್ಲೆ ಐತ ಪಿರೋಡ್ ಎನ್ನ ಒಂಜಿ ಆಪರೇಷನ್ ಒಂಜಿ ಸ್ಟೋರಿ ಉಂಡು ಮರ್ಯಾದಿದೆ ಎನ್ನ ನಾಚಿಕೆದ ವಿಷಯ ಓಕೆ ಒಂಜಿ ಆಪರೇಷನ್ ಸ್ಟೋರಿ ಯಾನ ಅನಿಮೇಷನ್ ಪೋಂದಿತ್ತು ಲೆಕ್ಕನೆ ಇಂಕೊಂಜಿ ಬೆರಿತ್ತ ಕೋಲ್ದ ತಿರ್ತಡು ನಮ್ಮ ಸೊಂಟದಲ್ಪ ಒಂಜಿ ಸೂಜಿದ ಮೊನೆ ತಾತ ಒಂಜಿ ಕಿನ್ನ ಹೊಟ್ಟೆ ಆದಿತ್ತಿನ ಅದ ಮುಟ್ಟ ಹಿಂಗ ಒಡೆ ಮುಟ್ಟ ಅಮ್ಮ ತೋಜಲವಣ್ಣಿ ಯಾನಿಚ್ಚೆ ಚಡ್ಡಿ ಜಾರ ತೋಜ ಹುಚ್ಚಿ ಅಮ್ಮ ಹೆಂಗ ಆತ ನಾಚಿಗೆ ಇಲ್ಲಡು ಅವು ಒಡೆ ಆಪರೇಷನ್ అయినದಕ ಅವತ್ತ ಪೂರ ಒಡೆ ಮುಟ್ಟ ಆಪರೇಷನ್ ಆಯ್ತು ಅವು ಆಪರೇಷನ್ ಅವ್ಡು ಬಂದಿರ್ ಈತ್ ಮಲ್ಲ ಆಪರೇಷನ್ ಮಲ್ತೀರ್ ಒಂಜಿ 12 ಮಸ್ತ್ ಇಚ್ಚಿದವ ಅದಾನೆ ಆಪರೇಷನ್ ಮಲ್ಪನೇನೆ ಹೆಂಗ್ ಇಲ್ಲದ ಅಮ್ಮಗೆ ತೋಜವ್ ಅವ್ಳು ನರ್ಸ್ನಾಗಲು ಆಪರೇಷನ್ ಅದು ಬತ್ತಿನದ ಹಿಂಗ್ ಉಲ್ಲಾಡ್ ಫ್ರಾಂಕ್ ಅದ್ ಬಂದ್ಬಿಡಿ ಚಡ್ಡಿ ಗಿಡ್ಡಿದಲ್ಲ ಬಾಡ್ರೆಜ್ಜಿ ಒಂಜಿ ಬ್ಯಾಂಡೇಜ್ ಮಾಡ್ತೀನಿ ಮಲ್ಲ ಚಡ್ಡಿ ಜೋಂಗ್ಲೆಟ್ ಚಡ್ಡಿ ಬಾಡ್ದು ಮೊಗಲ್ ಬರ್ಪಿನಿ ಇಂಚ ಕಬ್ಬೆ ಜಪಡದೇರ್ ನರ್ಸ್ ನಗಲ್ ಬರ್ಪಿನ ಒಂಜಿ ಪೊರ್ಲುದ ನರ್ಸ್ ನಗಲ್ ಬರ್ಪಿನ ಇಂಚ ಲಕ್ಕ ತೂಪಿನ ಹೆಂಗ್ ಕಾನಿ ಸೈದಿನ ನಾಚಿಗೆ ಬೊಕ ಓಲೇಜ್ ಬೊಕ ಪ್ರಸನ್ನ ಇರ್ಲ ಏನ ಒಂಚೂರು ಪಂಡೇರ್ ಇಂಚ ಮಲ್ಪಲೆ ಎಡ್ಡ ಫೇಮ್ ಬರ್ಪುಡು ಬೊಕ ನಮ್ಮ ಸ್ಟೇಜ್ ಒಂಜಿ ತೆಲ್ಪೋಡ ನಮ್ಮ ನಾಚಿಗೆಟ್ಟು ಹೊಂಟ್ರಿ ಕಲ್ಪೋಡ್ಗೆ ಕರೆಕ್ಟ್ ನಮ್ಮ ಏಪ ನಾಚಿಗೆಟ್ಟು ಅದ ನಮ್ಮ ನಾಚಿಗೆಟ್ಟುಜೆ ಕರೆಕ್ಟ್ ಓಕೆ ಸೊ ಅವು ಮಸ್ತ್ ಚಾಲೆಂಜಿಂಗ್ ಆದಿತ್ತು ಸೆಕೆಂಡ್ ಸೀನ್ ಇರ್ ಲಾಸ್ಟ್ ಅವು ಸೀನ್ ಉಂತುವರಿರು ಸೊ ಅವು ಸೀನ್ ಬಾರಿ ಅದು ಆಡಿಯನ್ಸ್ ನಕುಲು ಮಸ್ತ್ ಅದು ಖುಷಿ ಪಡುವೇರು ಅವೇ ಬಣ್ಣತೆ ಜಗ್ಗೇಶ್ ವನ್ಪೆ ಒಂಜಿ ಪಾತೆರ್ ವನ್ಪೇರು ಕಂಡವ್ರ ಮನೆ ಕಥೆಗಳು ನಮಗೆ ತುಂಬಾ ಇಷ್ಟ ಅವೇ ಬದಿತಿಲ್ಲದಾಗ ನಾಚಿಗೆಟ್ಟಿರ ನಮ್ಮಕ್ಲು ಖುಷಿ ಆವಡ ಮಗ ಕಂಚ ಓಕೆ ಸೊ ಅಂಚದು ಅಲ್ತರ ಪಕ್ಕ ಸ್ಟಾರ್ ಅಂದಾಂಡ್ ಅಲ್ತರ ಪಕ್ಕ ತುಯ್ನೆ ಪೋಯ್ನಾಂಡ್ ಐಟಿರ್ ಲೇಡಿ ಪಾರ್ಟ್ ಪಾಡ್ದಾರು ಸೊ ಇರಗೆ ಆಡಿಯನ್ಸ್ ನಕುಲು ದಾದವನ್ ಪೇರ್ ಪನ್ನಕ ರಾಕೇಶ್ ಒಂಜಿ ಲೇಡಿನ ಒಂಜಿ ಫೇಸ್ ತೂನಗ ಬಾರಿ ಅದು ಖುಷಿ ಆಪ್ ಮಾರ ಯಾರ ಅಂಚನೆ ಮಲ್ತೊಂ ಪೋಲೆ ಅಂತ ಪನ್ಪೇರೆ ಐಕ್ದದ ಅನ್ಪರೀರಿ ಅವು ಹೆಣ್ಣು ಜನ್ಮನೆ ಒಂಜಿ ಅಂಚಿತ್ರ ಪಂಡ ಅಟ್ರಾಕ್ಟ್ ಉಪ್ಪುಂಡು ಪಂಡ ಜವನೇರೆಗ ಅವಡು ಪರಬೇರೆ ಜವನೇಡು ಜೋಕ್ಲೇಡು ಪರಬೇರೆ ಮುಂಟ ಅದು ಅವರಿಗೆ ಎಫೆಕ್ಟ್ ಆವಂದಿತ್ತು ಜೈ ದೇವರ ದೇವಟಿಜ್ಜಿ ನಮ್ಮ ದಯಪಂಡ ನಮ್ಮ ಪಿದೇಡ್ ಮರ್ಲು ಕಟ್ಟು ನಗುಲು ಒಂಜಿ ಬೊಕೊಂದು ಅದವನ್ನ ನಮ್ಮ ಸ್ಟೇಜ್ ಏನುಂಡು ಸ್ಟೇಜ್ ರೋಲ್ ಇನ್ವಾಲ್ವ್ ಅಪ್ಪ ಸ್ಟೇಜ್ ಬುಡ್ದು ಬರ್ಪ ಕರೆಕ್ಟ್ చెప్పనగా బక నమక ప్లస్ దాదవన్న నడు స్టార్ తిక్కొందిತ್ತು ಸ್ಟಾರ್ ಡ್ರಾಮಾ ಐಟ್ ಮೇಲ್ ರೋಲ್ ಮಲ್ತಂದಿತ್ತು ಬಕ ದಾದವನ್ನ ನಮ್ಮ ಚಾನೆಲ್ ನಮ್ಮ ನೆಟ್ ಮುರ ಮಲ್ತಂದಿತ್ತು ಗಡ್ಲೆ ಬಜಲ್ ಪ್ರೋಗ್ರಾಮ್ ಮಲ್ತಂದಿತ್ತು ಐಟ್ ನಮ್ಮ ಆನನ ರೋಲ್ ಅಂಚ ಮತ್ತ ಅದು ಗೊತ್ತಾವಂದಿತ್ತು ಜಿ ವಾಟ್ ಎವರ್ ಏತ ಒಂಜಿ ಡ್ರಾಮಾ ಆಕ್ಟಿಂಗ್ ಪನ್ನಾಗ ಮಸ್ತ್ ಡಿಫರೆನ್ಸ್ ಉಂಡು ಏತೋ ಫಿಲ್ಮ್ಸ್ ಇಡೀ ಆಕ್ಟ್ ಮಲ್ದಾರೆ ಸೊ ಪೆಟ್ ಕಮ್ಮಿ ಕೆಲವು ಬಟ್ ಇನ್ ಫ್ಯೂಚರ್ ಏತೋ ಆಪುಡು ಸೊ ಪೆಟ್ ಕಮ್ಮಿ ಅಲ್ತರ ಪಕ್ಕ ಮೇ ಬಿ
ಅಮೀರ್ ಪೊಲೀಸು ಸೊ ಅಂಚಿನ ಫಿಲ್ಮ್ಸ್ ಪೂರ ಮಲ್ದಾರೆ ಬಟ್ ಇರ್ ನಾಟಕದ ಆಕ್ಟಿಂಗ್ ಕಂಪೇರ್ ಮಲ್ತಂಡ ಬೊಕ್ಕ ಇರ್ನ ಫಿಲ್ಮ್ದ ಆಕ್ಟಿಂಗ್ ಕಂಪೇರ್ ಮಲ್ತಂಡ ದಾದ ಪೂರ ಡಿಫ್ರೆನ್ಸ್ ತಿಕ್ಕೊಂಡಿರಿ ಈಗ ಒಂಜಿ ಫಸ್ಟ್ ಒಂದು ಕ್ಯಾಮರಾದ ಎದುರು ಪೋನಾಗ ದಾದ ಒಂದು ಡಿಫ್ರೆನ್ಸ್ ತಿಕ್ಕೊಂಡಿರಿ ಖಂಡಿತ ಎಂಕ್ ಸ್ಟೇಜ್ ಡೇ ಇಜೆಂಡ ಒಂಜಿ ಸ್ಟೇಜ್ ನಮ್ಮ ನಾಟಕ ಅವಾರ್ಡ್ ಇಜೆಂಡ ಕಾಮಿಡಿ ಶೋ ಅವಾರ್ಡ್ ಒಂಜಿ ಸ್ಟೇಜ್ ಕೊರ್ಪಿನ ಇಟ್ಕ ಮಸ್ತ್ ಖುಷಿ ತಿಕ್ಕು ದಾಯ ಬಂಡಾಗ ಒಂಜಿ ನಮ್ಮ ಚಾಲೆಂಜಿಗೆ ಅದು ಮಲ್ಪುವ ಅದಾಗ ನಮ್ಮ ಕೊರನೆ ಕಾಮಿಡಿನ ಅದಗನಿಗೆ ತೊಂದು ಪೀರ ಕೊರ್ಪೇರ್ ಖುಷಿ ಸ್ಟೇಜ್ ಬತ್ತಾನ ಸ್ಟೇಜ್ ಬತ್ತಿನದಾಗ ನಮಗೆ ಬೊಬ್ಬೆ ಉಪ್ಪಡು ಪಂದಿಲ್ಲ ಬೊಬ್ಬೆ ತಿಕ್ಕುನು ಬನ್ನಗನೆ ಬೊಬ್ಬೆ ತಿಕ್ಕು ನಾವು ಫೇಮ್ ಇತ್ತಿನ ಮಾತ್ರ ಒಂಜಿ ಹೊಸ ಪ್ರೇಕ್ಷಕ ಸ್ಟೇಜ್ ಬತ್ತೆ ಬಂಡದಾಂಡ ಜನಕುಲು ಖಾಲಿ ಉತ್ತೊಂದು ತೂಪೇರಿಂಚ ಆ ಏನಲ್ಲ ಪಂಚಾಣ್ ಬಂಡದಾಂಡ ಜನಕುಲು ದಿಸ್ಯಾನ ಅದ ಇಂಬೆ ರೈ ಜಾಪೆ ಅದ ಅಂಚಿಡ್ ಕೂಡ ಒಂದು ವರ್ಪಣ ಅದ ಬೊಕ್ಕ ಜನಕುಲೇನ್ ಕ್ಯಾಚ್ ಆಟೋಮ್ಯಾಟಿಕ್ ಮಾಡ್ಪೋಲಿ ಬಟ್ ಫಿಲ್ಮ್ದ ಒಂಜಿ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುಂಡು ಅವೇ ಸೆಕ್ಷನ್ ಇರೆಗೆ ಒಂಜಿ ಜಾಸ್ತಿ ಮಾಡಿ ಮೂಜ ನಾಲ್ ಟೇಕ್ ಉಪ್ಪುಂಡು ಅವು ಖುಷಿ ಆಂಡ ಅವೇ ಫೈನಲ್ ಅದು ಉಪ್ಪುಂಡು ಬಟ್ ಇರೆಗೆ ಥಿಯೇಟರ್ ಇರೋ ಒಂಜಿ ಆಕ್ಟ್ ತೂನಾಗ ದಾದ ಫೀಲ್ ಆಪುಂಡು ಒಂಜಿ ಲೆಕ್ಕಡು ಖುಷಿಯಿಂದ ಆಪುಂಡು ದಾಯ್ ಬಣ್ಣಗ ಥಿಯೇಟರ್ ಎಂಚ ಬಣ್ಣಗ ನಮ್ಮ ಪೋದಿತ್ತಾಡ ಒಂಜಿ ಅದ ಗುರ್ತ ಮಾತದ್ದು 10 ವೇರು ಬಕ್ಕ ನಮ್ಮ ಎಂಟ್ರಿ ನಮ್ಮ ಕಾಮಿಡಿ ಪಂಚಾಂಡವ ನಮ್ಮ ಕಾತುಕೊಲ್ವ ತೆಲ್ಪೇರ ಪಕ್ಕಡಿ ನಾಚಿಗೇಟಿನ ಬತ್ತಿನೆಲ್ಲ ವೇಸ್ಟ್ ಪಿಕ್ಚರ್ ಬೊಕೊಂದಾದ ನಮ್ಮ ರಾಂಗ್ ಗೊತ್ತಾಪುಂಡು ಐಟ್ ಡ್ರಾಮಾ ಡಾಂಡ ನಮ್ಮ ದಾದ ರಾಂಗ್ ಮಲ್ತ ನಮಕ್ ಗೊತ್ತಾಪು ಬೇತೆಗಳು ಪನ್ನೆವೇ ಗೊತ್ತು ಅಂಚ ಬೊಕೊಂದಾದ ಬಂಡ ಆರ್ಟಿಸ್ಟ್ ಒಂಜಿ ಲಿಸನರ್ ಅದು ಪೋಡು ಕೆನ್ನ ಅದು ಪೋಡು ಎನ್ನ ಪ್ರಕಾರ ಅನ್ಪಿನಂಡ ದಯವಣ್ಣ ನಮ್ಮದು ಕಿನ್ನ ಆರ್ಟಿಸ್ಟ್ ಅದು ಪಡು ಮಲ್ಲ ಆರ್ಟಿಸ್ಟ್ ಅದು ಪಡು ಆ ಒಂಜಿ ಆಡಿಯನ್ಸ್ ಅದು ಪೇ ನಮ್ಮ ಒಂಜಿ ಪ್ರೇಕ್ಷಕರ ಕೇನ್ನಾತು ಮಲ್ಲ ಮರ್ದ ಆಕ್ಟರ್ನಾಗ ಬೇತ ಒಲೆಜ್ಜಿ ಚೇಂಜಸ್ ಮಲ್ಪರಾಗ ಇನ್ ಫ್ಯೂಚರ್ ಕಮಿಂಗ್ ಆಕ್ಟಿಂಗ್ ಓಕೆ ಸೊ ಈ ರೀತಿ ಪಂಡರು ಒಂಜಿ ಈ ಡಿಗ್ರಿ ಆಂಡ್ ಸ್ಕೂಲ್ ಲೈಫ್ ತಪಂಡರು ಅದ್ರ ಬಗ್ಗೆ ಈ ನಾಟಕ ಆಂಡ್ ಇದು ಡೈರೆಕ್ಟ್ಲಿ ನಮ್ಮ ಸ್ಪಂದನದ ಬಗ್ಗೆ ಪಾರ್ತಿರಂದ ಸ್ಪಂದನ ಟಿವಿ ನಮ್ಮ ಕಡ್ಲೆ ಬಜ್ಜಿಲ್ ಬಂದ್ಬಿನ ಒಂಜಿ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ತಾ ನಿಯರ್ಲಿ 46 ಎಪಿಸೋಡ್ಸ್ ಆತನ ಸೊ ದಾದನ ಎರಡೇ ಅಂತ ಪಾತ್ರನಾಗ ಇಂಕೊಂತ ಆಕ್ಟಿಂಗ್ ಲೆಕ್ಕನ ತೋಜೊಂದುಂಡು ಓಕೆ ಸೊ ಮಸ್ತ್ ಅದು ಕಾನ್ಸೆಪ್ಟ್ ಕಾರ್ನಿಕ ಆತುಂಡು ಓಕೆ ಸೊ ಕಡ್ಲೆ ಬಜ್ಜಿಲ್ದ ಒಂಜಿ ಫೇಮ್ ಲವ್ ಆತುಂಡು ಈತ್ ಪೂರ ಇತ್ತ ಓವರ್ ಆಲ್ ಒಂಜಿ ವಿಷಯ ಪನ್ನಾಗ ಇತ್ತೆ ಕಾಮಿಡಿ ಕಿಲಾಡಿಗೆ ಇರ್ಬತ್ತಾರೆ ಕಾಮಿಡಿ ಕಿಲಾಡಿಗೆ ಎಂಚ ಸೆಲೆಕ್ಷನ್ ಆಯರ್ ಇತ್ತ ದಯ ಪನ್ನಾಗ ಈತ್ ಪೂರ ಮಲ್ದರ್ ಬಟ್ ಇತ್ತ ಏರ್ ರಾಕೇಶ್ ಪೂಜಾರಿ ಪನ್ಪಿನ ಒಂಜಿ ಪನ್ಪಿನ ಒಂಜಿ ಗೊತ್ತ ಮಲ್ತೀನಿ ಕಾಮಿಡಿ ಕಿಲಾಡಿ ಸೊ ಆ ಒಂಜಿ ವಿಷಯದ ಬಗ್ಗೆ ಮಲ್ಲೇರಿ ಎಂಚ ಸೆಲೆಕ್ಷನ್ ಆಯರ್ ಕಾಮಿಡಿ ಕಿಲಾಡಿ ಬರೋದು ಇಂಕ ಒಂದು ಫೇಮ್ ಇತ್ತು ಫೇಮ್ ಬರೋಣ ಇಂಕ ಸ್ಪಂದನ ಫಸ್ಟ್ ಮಲ್ಲ ಫೇಮ್ ಸಿಕ್ಕಿನಿ ವೈಟ್ ಪನ್ಲೆ ಸ್ಪಂದನ ಟಿವಿಡ ಎಂಕಿನೇನು ಬೀಜ ಕಾಮಿಡಿ ಕಡ್ಲೆ ಬಜ್ಜಿಲಿ ಕರೆಕ್ಟ್ ಹಿಡ್ದುಂಬು ಹೋಗ್ ಮರೆ ಬೊಕ್ಕೊಂಜಿ ಆ್ಯಡ್ ಮಾಡ್ತಿತ್ತ ನಮ್ಮ ಎಸ್ ಕಾಮಿಡಿ ಸ್ಟಾರ್ದ ಒಂಜಿ ಆಡಿಷನ್ ಕಾರಣ ಅಂತ ಉಂದಾಂಡ ಮಸ್ತ್ ಪ್ರಾಬ್ಲಮ್ ಬರ್ಪುಂಡು ನಮ್ಮ ಪತ್ತಿನ ಬರೋದು ಆಂಡ ಐತ ಒಂಜಿ ಆ್ಯಡ್ ಬಂಡದ ಪ್ರಮೋಕ್ ಬಂಡದ ನಮ್ಮನ್ನ ಲೆತ್ತಿತ್ತಾರ ಅದ ಐಟ್ ಸಿಕ್ಕಿನತ್ ಫೇಮ್ ಎಂಕ್ ಒಡೆಮುಟ್ಟ ಎಂಕ್ ಅದ ಮುಟ್ಟ ಎಂಕ್ ಉಡ್ಪಿಡ್ ಮಾತ್ರ ಆಯ್ನದು ಉಡ್ಪಿಡ್ ಸುರತ್ ಕಲ್ ಮುಟ್ಟ ಮಾತ್ರ ಎಂಕ್ ಒಂದಿತ್ತೇರ್ ಕುಡ್ಲಾಡ ಏನು ಗುಡ್ತ ಬತ್ತೇರಿ ಸುರ್ ಮಲ್ತೀನಿ ಎಂಕ್ ಐಟ್ ಪ್ರೊಮೋ ನೆಕ್ಸ್ಟ್ ನಮ್ಮ ಕಡ್ಲೆ ಬಜಿಲ್ಡ್ ಬತ್ತನ್ ಫೇಮ್ ಬತ್ತನ್ ಕುಡ್ಲದಂಚಿಲ್ಲ ಪಸರಿ ಕುಡ್ಲದಂಚಿಲ್ ಬಕ ನಮ್ಮ ವಿಷಯ ಬರಕ ಬಂದಾಗ ಕಾಮಿಡಿ ಕಿಲಾಡಿ ಎಂಚ ಸೆಲೆಕ್ಷನ್ ಏನ್ ಬಂದಾಗ ಸೀಸನ್ 1 ತೂಯ ನಮ್ಮ ಸೀಸನ್ 1 ತೂದು ಆಗ್ಲು ಪೂರ ಸ್ಟಾರ್ ಆಯ್ರು ಮಗು ಸ್ಟಾರ್ ಆಯ್ರು ಟಫ್ ಉಂಡು ಅಂಚ ಬಂಗವರುಡು ಅಣ್ಣ ನಮಕ್ಲು ಒಂಜಿ ಮೂಲೆ ಒಂದ್ ಮಲ್ತಂಡ ಒಂಜಿ ಲೆಕ್ಕ ಬೇತೆ ನಮ್ಮ ಬೇತೆ ಕಡೆಗ್ಲ ಪೋಡು ನಾವು ಮಿತ್ ಬರೋಡು ನಮ್ಮ ಇಲ್ಲದಾಗಲೆಗ್ಲ ಅಂಜ ಆಸೆ ಪುಡು ನಮ್ಮ ಊರಿಗೂ ಪುದರ್ ಬರ್ಪುಂಡು ನಮ್ಮ ಊರ್ದ ಜನಕುಲೆ ಪುದರ್ ಬರ್ಪುಂಡು ಅಂಚರು ಒಂಜಿ ಒಂದಾಪುಡು ಸೆಲೆಕ್ಷನ್ ನಮಕ್ಲು ಒಂಜಿ ಆಸೆ ಪುಂಡು ನಮ್ಮ ಮೂಲೆ ನಮ್ಮ ಕ್ರಿಶ್ಚಿಯನ್ ಪಿಯುಡು ಒಂದಿತ್ತೀನಿ ಕ್ರಿಶ್ಚಿಯನ್ ಮಿಷನ್ ಕಂಪೌಂಡ್ ಅಲ್ಪ ಆಡಿಷನ್ ಇತ್ತು ಯಾನ್ಲ ರಾಧೇಶ್ ಪನ್ಪಿನಾರ್ ಇಂಚನೆ పోయిన ఎంకలు పండ ఆడిషన్ ఇంచెప్పుడు మండ తూక పండదు ఇంచని సీజన్ 2 తైక్ అవు టఫ్ ఉప్పుడు మన ನಮ್ಮ ಸೆಲೆಕ್ಷನ್ ಅವ ಎಂಕಲೆ ಕನ್ಫರ್ಮ್ ಇತ್ತು పోయా ಇಂಚ ಆಡಿಷನ್ ಪೂರ ಕೊರಿಯಾ ಆಪುಜಿ ಬಂಡದ ಬಕ್ಕ ಎಂಚು ಗೆತ್ತೊಂಡೆ ಹೆಂಗ್ ಗುರ್ತದಗಲ್ ಪೂರ ಬತ್ತಿತ್ತೇರು ಧೀರಜ್ ನೀರ್ಮಾರ್ಗ ಅಗಲ್ ಪೂರ ಬತ್ತಿತ್ತೇರು ಆಗಲ್ನೊಟ್ಟಿಗೆ ಯಾನ್ಲ ಒಂದು ಕೊರಿಯಾ ಆಡಿಷನ್ ಕೊರಿಯಾ ಒಡ್ಡೆ ಮುಟ್ಟ ಬಂಡ ಫೋನಾಗ ಟಿಪ್ ಟಪ್ ಹೆಂಗ್ ವೈಕ ಒಂಜಿ ಫಂಕ್ಷನ್ ಬೈದಿನಾಯೆ ಅಡ್ಡ ಇನ್ಶರ್ಟ್ ಪೂರ ಮಲ್ತದ ಶರ್ಟ್ ಪೂರ ಬಾರ್ದೆ ಅಡ್ಡ ಸೆಂಟ್ ಗಿಂಟ್ ಪೂರ ಹಾಕದ ಅಮ್ಮೇರ್ ಕಡ ಪುಡ್ದಿನ ಸೆಂಟ್ ಇತ್ತು ನಾವು ಪೂರ ಹಾಕದೆ ಗಮ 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 ಹಾಕೊಂದಿತ್ತೆ ಪುಲ ಎಲೆತ್ತೀನಿ ನನ್ನ ನಂಬರ್ ಬತ್ತ ಲಾಸ್ಟ್ಗೆ ಬತ್ತೀನಿ ಹಿಂಗೆ ಲಾಸ್ಟ್ಗೆ ಪೋಯ್ನಿ ಲಾಸ್ಟ್ ಹಿಂಗಲ್ಲ ಒಂಜಿ 5-6 ಎತ್ತ ಬರ್ತಗು ಪೋನದಾಗ
ಐದು ಮುಂಜಿ ಆಡಿಷನ್ ಪೋತೆ ಒಂಜಿ ಹೆಚ್ಚು ಬಂಡ ಒಂಜಿ 10 ನಿಮಿಷ ಪಿದೆ ಬರ್ಪ ಹೆಚ್ಚು ಬಂಡ ಮ್ಯಾಕ್ಸಿಮಮ್ ಬಂಡ ಒಂಜಿ 5 ನಿಮಿಷ 7 ನಿಮಿಷ ಮೂರು ಉಲಾಯ್ ಪೋತಿನ ಏನ 10 ನಿಜ್ಜೆನ್ನ ಆತ ಗ್ರೈಂಡರ್ಗೆ ಮಾಡ್ದೇರಿ ಸಿ ಇರೆ ಆಡಿಷನ್ ಮಂಡದು ಏನ ಮಂಡ ಗೊತ್ತಾವಡಂಡಿ ಇರು ಕಾಮಿಡಿ ಗಿಲ್ಲಡಿದ ಆಡಿಷನ್ ಬೋರ್ಡ್ ಅಲ್ತರದ ಆಡಿಷನ್ ಪಿದೆ ಬತ್ತುವಾಗ ಬೇತೆ ಓಲ ಇರಿಗೆ ಆಡಿಷನ್ ದಾತ ಪೋಡಿಗೆ ಆಪುಜಿ ಅಡೆ ಆಡಿಷನ್ ಪೋಯ ಇಂದೇನ ಏನಡ್ದು ಪೋತಿನಗಳು ಬರ್ಪಿನ ಗೊತ್ತಾಪುಜಿ ಕೆಲವರನ್ನ ಬೇಕು ಕಡಪುಡುವಿರಿ ಕೆಲವರನ್ನ ಕಡಪುಡುಜಿರು ಪೋಯ ಏನದಾಗ ಸತೀಶ್ ಸರ್ ಬಂದಿದ್ದಾರೆ ಕೋ ಡೈರೆಕ್ಟರ್ ಆರು ಒಂಜಿ 2-3 ಜನ ಇತ್ತರು ಒಂಜಿ ಇರ್ನ ಮಲ್ಪ್ಲೆ ನಿಗಲಿ ಏನ ರೆಡಿ ಆದ್ ಬೈದಾರೆ ಇಂಕ್ಲಿ ಏನ ರೆಡಿ ಆದ್ ಬೈದ್ ನಿಂಕ್ಲಿ ಫಂಕ್ಷನ್ ತಿಂಡ್ರಿ ರೆಡಿ ಆದ್ ಬತ್ತಿನ ಪೋಯ ಮಲ್ತ ಕೆಲವು ಡ್ರಾಮಾದ ನಮ್ಮ ಇತ್ತಿನ ಸ್ಟಾರ್ದ ಮೇರು ತ್ರಡ್ಡೆದ ಬಲೆ ತೆಲ್ಪಲೆದ ಬಕ್ಕ ತುಯಿನಾಯಿ ಪೋಯದ ಪೂರ ಮಲ್ತ ಕುಡಲ ಮಲ್ಪ್ಲೆ ಅಂಡಿರಿ ಏನ ಮಲ್ಪುನು ಕನ್ನಡ ಪದ್ಯ ಅನ್ಲಿ ಇಂಕೆಲೆ ಕನ್ನಡನೇ ಸರಿಕಟ್ ನಾಲಾಯ್ಮ ಗುರುಜಿ ಏನ ಕನ್ನಡ ಪದ್ಯ ಗೋಡೆ ಒಪ್ಪಿ ಆಂಡ್ ಕೆಲವು ಮಲ್ತ ಒಂಜಿ 1/2 ಗಂಟೆ ರುಬ್ಬಿರು ಇವತ್ತು ಇಷ್ಟು ಸಾಕು ನಾಳೆ ಮ್ಯಾಂಗ್ಳೂರಲ್ಲಿ ಉಂಟು ಬಾ ಬಂಡೇರು 3-3 ಗಂಟೆ ಮೊನದನಿ ಕೂಡ ನಾನು ಬೇಲೆ ರಜೆ ಬುರ ಬಾರ್ದದ್ದು ಮ್ಯಾಂಗ್ಳೂರ್ ಬೈ ಮ್ಯಾಂಗ್ಳೂರ್ ಕೂಡ ಒಂಜಿ 1/2 ಗಂಟೆ ಅಪ್ಪಣ್ಣೆ ಆಡಿಷನ್ ಮಲ್ತೀನಿ ನಾನು ಅಪ್ಪಣ್ಣೆ ಇತ್ತೆ ಪಾರ್ಟಿಸಿಪೇಟ್ ಆದ ಸೆಕೆಂಡ್ ಬತ್ತಿತ್ತೆ ರೈಟ್ ನೆಟ್ಟು ವಿನ್ನರ್ ಆದುಲ್ಲೇರು ಚಾಂಪಿಯನ್ಶಿಪ್ 6 ಆಡಿಷನ್ ಮಲ್ತೀರ 6 ಒಂಜಿ 1/2 ಗಂಟೆ ಆಡಿಷನ್ ಮಲ್ತೀರ ಬಕ್ಕ ಒಂಜಿ 2-3 ದಿನ ಬಿಡ್ದು ಕಾಲ್ ಬತ್ತನ್ ಬ್ಯಾಂಗ್ಳೂರ್ ಬರೋಡು ಬಂಡೇರು 3 ರೌಂಡ್ ಸಾರಿ ಸೆಕೆಂಡ್ ರೌಂಡ್ ಉಡುಪಿಡ್ಲ ಕುಡ್ಲಾಡ್ಲ ಫಸ್ಟ್ ರೌಂಡ್ ಮಲ್ದಿ ನಾವು ಇರೇ ನನ್ನಲ್ಲ ಕರಪ್ಪ ಓಡು ಬಂಡು ಅಂಡ್ ಅಲ್ಪ ಆಡಿಷನ್ ಅಂಡ್ ಐಡ್ ಬಕ್ಕ ಬ್ಯಾಂಗ್ಳೂರ್ಡು ಒಂಜಿ ಕುಡಂಚೆನೆ ವೆಯ್ಟ್ ಮಲ್ತದ ಒಂಜಿ ಬೈಯಾಗ ಆಡಿಷನ್ ಆದದ್ದು ಒಂಜಿ 1/2 ಗಂಟೆ ಅವಲ್ ಪುಂಟಿಯರ್ ಊರು ಬತ್ತೆ ಕೂಡ ಕಾಲ್ ಬತ್ತರು ಒಂಜಿ 3-4 ದಿನ ಬಿಡ್ತದ ಕೂಡ ಬೋದು ಕೂಡ ಅಂತೆ ಆಡಿಷನ್ ಪೂರ ಅಂಡ್ ಬೊಕ ಲಾಸ್ಟ್ ರೌಂಡ್ ಫೈನಲ್ ರೌಂಡ್ ಉಂಡು ಅದೇ ಇಂಕ ಲಾಸ್ಟ್ ಬಿಡ್ದಾತನು ನನ್ನ ಎಂಕಲೆ ಲೆಪ್ಪು ಜೇರು ಅಂಡದು ಪೋಯ ಆಂಡಲ್ ಒಂಜಿ ಕಾಲ್ ಬತ್ತನ ಇಂಕಲೆ ಒಬ್ಬ ಸಮುದ್ರ ನನ್ನ ಎತ್ತು ಬೀರ ಬತ್ತನ ನಾಚಿ ಎಟ್ಟು ಅಂಡಿ ಎನ್ನಿಯ ಪೋಯ ಕಾಂಡೆ ಒಂಜಿ ರೌಂಡ್ ಬಯ್ಯ ಒಂಜಿ ರೌಂಡ್ ಕಾಂಡೆದ ರೌಂಡ್ ಪಾಸ್ ಉಂದವನಗ ಓಕೆ ಲಾಸ್ಟ್ ರೌಂಡ್ ಸೆಲೆಕ್ಷನ್ ಆಯ್ತು ಲಾಸ್ಟ್ ಬಂಡ 27-50 ಒಡೆಮಟ್ಟ ಬಂಡ ಪಾರ್ಟಿಸಿಪೇಟ್ ಆಲ್ ಓವರ್ ಕರ್ನಾಟಕ 30 ಜಿಲ್ಲೆಡ್ 50,000 ಪ್ಲಸ್ ಪಾರ್ಟಿಸಿಪೇಟ್ ಜನ ಇತ್ತೇರು ಐಟ್ 27 ಮುಟ್ಟ ಯಾನ್ಲ ರಾಧೇಶ್ ಮುಟ್ಟ ಇರುವೇರು ಉಡುಪಿಡ್ ಇರುವೇರು ಸೆಲೆಕ್ಷನ್ ಆದಿತ್ತ 15 ಸೆಲೆಕ್ಷನ್ ಅವನಾಗ ಪೋಣಿಂಗ್ ಓಕೆ ಸೊ ರಾಕೇಶ್ ನನ್ನ ಪಾತ್ರೆ ಒಂಜಿ ಕಿಂಜ ಬ್ರೇಕ್ ಗೆತುಂಗ ಓಕೆ ಸೊ ವೀಕ್ಷಕರೇ ಒಂಜಿ ಕಿಂಜ ಬ್ರೇಕ್ ಕುಡೋರು ತಿಕ್ಕುವ ಬ್ರೇಕ್ ಹಿಡಿದ ಕುಡೋರ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ರಾಕೇಶ್ ಒಂದು ಕಾರ್ಯಕ್ರಮ ಕುಡೊಂದ್ಸತಿ ಸ್ವಾಗತ ಮಾಡ್ತಂದಲ್ಲೇ. ಸೊ ಈ ಕಾಮಿಡಿ ಕಿಲಾಡಿದ ಆಡಿಷನ್ ಪೋಂಡ ಇರ್ಪಂಡರು ಒಬ್ಬೇ ಆಡಿಷನ್ ನಂಗೆ ಫೇಸ್ ಮಲ್ಪೊಲಿಂದ. ಸೊ ಈ ರೀತಿ ಸತಿ ಕಾಲ್ ಮಾಡ್ದಾರೆ ಇಂಕ ಕಾಮಿಡಿ ಕಿಲಾಡಿ ಆಡಿಷನ್ ಬರ್ಪನ ಅದ. ಬಟ್ ದಾದನ ಮೇ ಬಿ ಕಾರಣ ಪಂಡ್ರೆಗೆ ಅಪ್ಜಿ ಪಾಸಿಟಿವ್ ಮೇ ಬಿ ಉಪ್ಪು ನೆಗೆಟಿವ್ ಅದು ಉಪ್ಪು. ಸೊ ಇರೇಗ ಒಂದು ಪರ್ಫೆಕ್ಟ್ ಸ್ಟೇಜ್ ಅಂತ ತೋಜುಂಡು ಕಾಮಿಡಿ ಕಿಲಾಡಿ. ಸೊ ಇದು ಕಾಮಿಡಿ ಕಿಲಾಡಿಗಳು ಪನ್ಪಿನ ಒಂದು ವಿಷಯ ಜನಕ್ಲಿಗೆ ಏನು ಚಾಪ್ ಮನ್ನಾಗ ಓಕೆ ರಾಕೇಶ್ ಸ್ವಲ್ಪ ಗಮ್ಮತ್ ಮಲ್ತಂದುಲ್ಲೇರಿ ಅರೆಗೆ ದಾಲ ಬಂಗ ಇಜ್ಜಿ ಅರೆಗೆ ಎಂತು ದಾಯಕ್ ಬಂಡ ಆ್ಯಕ್ಟಿಂಗ್ ಪೂರ ಗೊತ್ತು ಅಲ್ಪ ದಾಲ ಬಂಗ ಇಜ್ಜಿ ಪನ್ಪಿನ ಒಂದು ವಿಷಯ ಆಡಿಯನ್ಸ್ನಾಗಲಿ ಗೊತ್ತುಂಡು. ಬಟ್ ಐತ ಬಗ್ಗೆ ದಾದ ಪರಿಪಿತ ಫಾರ್ ಎಕ್ಸಾಂಪಲ್ ಒಂದು ಮಲಮಲ ರಿಯಾಲಿಟಿ ಶೋದ ಬಗ್ಗೆ 100% ಗೊತ್ತುಪ್ಪುಜಿ ಸ್ಟೋರಿ. ಸೊ ಆ ಒಂಜಿ ರಿಲೇಟೆಡ್ ಸ್ಟೋರಿ ಪನ್ಪಿನ ಅಂಡ ಮಸ್ತ್ ಬಂಗ ಬುಡ್ದುಪ್ಪರಿ ಲ್ಯಾಂಗ್ವೇಜ್ ಅವಾರ್ಡ್ ಖಂಡಿತ ದಯವಂಡ ಐಟೆ ಸೀಸನ್ 2 ಪಿದೆ ಬತ್ತ ಉಲೆ ಎಂಚ ಬೋತಿನ ಮನ್ನಾಗ ಸೀಸನ್ 2 ಎಂಕಲೆ ಲಾಸ್ಟ್ ರೌಂಡ್ ಪಿದೆ ಬತ್ತ ಅದ ಯಾನ ಎಣ್ಣೆ ಆಸೆ ಬುಡಿ ನನ್ನ ನಾಡು ಮಾರೆ ನನ್ನ ನೆಕ್ಸ್ಟ್ ಸೀಸನ್ದೆಲ್ಲ ಟ್ರೈ ಮಾಡ್ಬಿಟ್ಟು ಬಿಡ್ರಿ ಅಲ್ಲಿ ಅಂಚೆ ಇಂಚೆ ಬರೀ ಎನ್ನದು ಬತ್ತ ಬೊಕ್ಕ ಒಂದು ಸೀಸನ್ 2 ಮುಗಿಂಡು ಒಂಜಿ ದಿನ ನಾನು ಅಚಾನಕ್ ಅದೇ ಒಂದು ಗಾಡಿ ಹಿಡ್ಕೊಂಡು ಪನ ಕಾಲ್ ಬತ್ತನು. ನಾ ಬ್ಯಾಂಗ್ಳೂರಿಂದ ಸತೀಶ್ ಮಾತಾಡ್ತಿದ್ದೇನೆ ಅಂಚೆ ಇಂಚೆ ಬರಬಂಡೆ ನನಗೆಲ್ಲ ಕೋ ಡೈರೆಕ್ಟರ್ ಕಾಲ್ ಮಾಡ್ತೀನಿ
ಯಾನ್ ಏರ್ ಮಂಗೇನೆ ಅಲ್ಪನಿಂದ ಹೌದಾ ಹೌದಾ ಮಲ್ಪಂಡೆ ಯಾಕೆ ನೀನು ಯಾನೇನ ಮಕ್ಕರ್ ಮಾಡ್ಲಿಕ್ಕೆ ಏನು ಕಂಚೆಂಚೆಗೆ ಕೇಂದಿರ್ ಒಂದಂತೆ ಕೇಂದಿಲ್ಲ ಕಾಣು ವಾಯ್ಸ್ ಇಲ್ಲ ಸರ್ ನಾನು ಗಾಡಿಯಲ್ಲಿದ್ದೇನೆ ಅಂಚೆಂಚೆ ಬರವಂಡೆ ನಾ ಒಡ್ಡೆ ಮುಟ್ಟ ಬಂಡ ಇನಿ ಮಧ್ಯಾಹ್ನ ಕಾಲ್ ಮಾಡ್ತದ್ದು ಎಲ್ಲ ಇವರು ಬ್ಯಾಂಗ್ಳೂರ್ ಈ 2 ದಿನ ಒಟ್ಟು ಲೆಪ್ಪುವ ಅಂಚೆ ಬರವಂಡೆ ಬಗ್ಗೆ ಏನಪ್ಪ ಫ್ರೆಂಡ್ ಪ್ರಜ್ಞೇಶ್ ಇತ್ತೇರು ಬ್ಯಾಂಗ್ಳೂರು 6 ಬಂಡೇರು ಏನೋ ರೂಮು ಬಲ ನಾಗರ್ಬಾವಿಡೆ ರೂಮ್ ಬಲ ಅಂತ ಅಡ್ಜಸ್ಟ್ ಮಲ್ಲೇಜಿ ಹೆಂಗೆ ಅಡ್ಜಸ್ಟ್ ಮಲ್ಪ ಅಂಚೆ ಬಂಡೇರು ಅವಳು ಅನೀಶ್ ಪ್ರಜ್ಞೇಶನ ರೂಮ್ ಅನೀಶ್ ಧೀರಜ್ ರನ್ನರ್ ಅಪ್ ಸೂರಜ್ ಪುರೆತ್ತೇರು ಅಡೆ ಪೋದ್ ಎಂಚೆತ್ತವನ್ನ ಪುಚ್ಚದ ಲೆಕ್ಕ ಎತ್ತೆ ಆಡಿಷನ್ ಮಾಡ್ತೀವಿ ಬಾ ಬಂಡೇರು 6 ಜನ ಅಂಚೆನ ಒಂಜಿ 6 ಜನ ಎತ್ತಿತ್ತೇರು ಏನು ಸೆಲೆಕ್ಷನ್ ಮಾಡ್ತಿರ್ಡೆ 2 ದಿನ ಪನ್ಪೆ ಅಂತಿರು 4 ದಿನ ಆಡಲ್ ಮಗಲ್ಲ ಪತ್ತೇಜಿ ಮಾರೆ ಯಾನಿಂಚಿ ಊರು ಬೇಲೆ ಬರೋ ಬುಡ್ದು ಬೋತೀನಿ ಕರೆಕ್ಟ್ ಬೇಲೆ ರೀಸೆಂಟ್ ಆದವರಿಗೆ ಒಂಜಿ ಬೇಲೆ ತಿಕ್ಕದಿತ್ತೇನು ಒಂಜಿ ಮಾರ್ಕೆಟಿಂಗ್ ಮೂಜಿ ತಿಂಗಳು ಬೇಲೆ ಮಲ್ತಿತ್ತೆ ಬುಡ್ದು ಸೀದಾ ಪೋಯ್ ನಾನು ಬೇಲೆ ಬುಡ್ದು ಪೋದುದು ನನ್ನ ಊರು ಬತ್ತನಿ ಏನು ಮಲ್ಪ ಮಾರೆ ಅಂಡ್ದಾನ್ ಅವು ಬೊಕ್ಕ ಇಂತು ಲೆತ್ತದ ಅವಳು ಒಂತೆ ಬಿಡ್ತು ಕುಲ್ಲಪ್ಪ ಅದು ಲಾಸ್ಟ್ಗೆ ಬಂಡೇರ್ ನೀವು ಆಲ್ರೆಡಿ ಸೆಲೆಕ್ಷನ್ ಆಗಿದ್ದೀರಿ ಡೈರೆಕ್ಟ್ ಸೆಲೆಕ್ಷನ್ ಮಲ್ತಿನ ಪಂಡ ನಮ್ಮ ಸೀಸನ್ 2 ಆಡಿಷನ್ ತೂತೇರ್ ಅಪಗಿರಿ ಏನು ಫೀಲ್ ಅಂಡಿ ಇದು ಸೆಲೆಕ್ಷನ್ ಆಗಿದ್ದೀನಿ ಪನ್ನಾಗ ಸೆಲೆಕ್ಷನ್ ಆಗಿ ಹೆಂಗ್ ಸೋಪದ ಮಿತ್ತಡ್ ಬತ್ತ ನಲ್ತಾರ ನಲ್ಪುನತಿ ಎಂಕಿ ಬೊಕ್ಕಲ ಕನ್ಫರ್ಮ್ ಆತ ಜನ ಸೆಲೆಕ್ಷನ್ ಆತೇನೆ ಅಂಡ್ ಅಂಚಿದ ಬರೋ ಪಂಡ್ರಿಗೆ ಅಲ್ತ ಒಂಜಿ ಮಾಯಾನಗರಿದ ಲೆಕ್ಕನೆ ಓಕೆ ಸೊ ಅಂಚದ ಈಸಿ ಅದ್ಗೆ ತೊಂಡ್ರವೇನು ಒಂಜಿ ಪಂಡ ಯಾನ್ ಜಾಸ್ತಿ ಮಂಡೆಗೆ ತೊಂಡ್ರಲ್ಲ ಬೋತು ಜಾನ್ ಇಡೆ ಬರ್ಪಿನ ಮಲ್ಲತ್ ಮುಲ್ದು ರಕ್ಕಸನಗಲುಲ್ಲೇರು ನಮ್ಮ ಮಲ್ಲ ಆಕ್ಟರ್ ಬಂಡದ ಎಣ್ಣೆ ಎಡ ನಮ್ಮ ಎನ್ನಾರೆ ಬಲ್ಲಿ ನಮ್ಮ ಎಣ್ಣೆ ನಮ್ಮ ಅಮ್ಮಡ್ಲೆ ಲೆಕ್ಕೆತ್ತಿನ ಆಕ್ಟರ್ ನಗಲು ಅಂಚ ಪೋಯ ಬಕ ಇಂಟ್ರೊಡ್ಯೂಸ್ ಮಲ್ತೇರು ಸ್ಟೇಜ್ ಎತ್ತೆ ಜಗ್ಗೇಶ್ ನಗಲ್ಪುರ್ ಎತ್ತೆ ಜಗ್ಗೇಶ್ ಸರ್ ರಕ್ಷಿತಾ ಮೇಡಮ್ ಬಕ ಯೋಗರಾಜ್ ಭಟ್ ಸರ್ ಪುರೆತ್ತೇರ್ ಗಮ್ಮತ್ತಾಂಡ್ ಬೊಕ್ಕ ಒಂಜಿ ಸ್ಟಾರ್ಟಿಂಗ್ ನಮ್ಮ ಒಂಜಿ ಮೂಜಿ ರೌಂಡ್ ಕಿನ್ನೆ ರೋಲ್ ಕೊರಿಯರು ಫಸ್ಟ್ ರೌಂಡ್ ಕಿನ್ನೆ ರೋಲ್ ಕೊಡ್ತೇರು ಒಂಜಿ ಬತ್ತದ 2-3 ಡೈಲಾಗ್ ಯಾನೊಂಜಿ ಐಕ್ ಬೈದಿನ ಬಂಗ ಉಂಡು ದೇವರೇ 4 ದಿನ ಒಟ್ಟು ಹಿಂಗ 2 ಡೈಲಾಗ್ ಬರ್ರೆ ಉಂಡದೆ ಒಂಜಿ ಬಂಗ ಬೈದಿನುಂಡು ದೇವ 4 ವರ್ಷ ಏನು ತೆಪ್ಪು ಗುದ್ದಿದಿನ ಊರುಡಿಂದ ಆತ ನಿಂಗೆ 5 ವರ್ಷ ಡ್ರಾಮಾ ಮಲ್ದೆ ಒಂದು ಈತ್ ಮೀಡಿಯೋಡ್ ವರ್ಕ್ ಮಲ್ದೆ ಏನು ತೆಪ್ಪು ಗುದ್ದಿದಿನ ಮಾರಿ 2 ಡೈಲಾಗ್ 4 ಮಗುರುಜಿ ಬಂಡೆ ಎನ್ನಿ 2ನೇ ಸ್ಕಿಟ್ ಒಂದಾಡು ಐಟ್ ಲಂಚೇನೆ ಒಂಜಿ ಕಿನ್ನ ರೋಲು ಪಂಡ ಇಡೀ ಸ್ಕಿಟ್ ಡುಪ್ಪೆ ಮಿಡ್ಲ್ ಎಂಟ್ರಿ ಅಂಚ ಮೂಜಿನ ಸ್ಕಿಟ್ ಒಂಜಿ ಮರ್ಲನ ರೋಲ್ ಕೊರಿಯರ್ ಕಿನ್ನೆ ಐಟ್ ಒಂಚೂರು ಪಾಸ್ ಅಂಡ ಅಡ್ವಕ 4ನೇ ಒಂದೆಟ್ಟೆ ಹೆಂಗೊಂಜಿ ಪೌರಾಣಿಕ ರೌಂಡ್ ಬಂಡದಿತ್ತನ್ ಓಕೆ ಐಟ್ ರಾಮಲ ರೋಲ್ ಹೆಂಗ್ ಕೊರಿಯರ್ ಪಂಡ ಒಂಜಿ ಡ್ರಾಮಾ ಪ್ರಾಕ್ಟೀಸ್ ಅಂಚ ಪ್ರಾಕ್ಟೀಸ್ ಮಾಡೋ ರಾಮನ್ ಐಟು ಅಂತೆ ಪಂಡ ಹೆಂಗಲ್ಲ ಆರ್ಟಿಸ್ಟ್ ನೋಟೆಡ್ ಆಪಿಲೆ ಕಾಣ್ ಅವೇಡ್ ಬೊಕ್ಕ ಐಟು ನೋಟೆಡ್ ಆದದ್ದು ಬೊಕ್ಕ ನೆಕ್ಸ್ಟ್ ರೌಂಡ್ ಹೆಂಗ್ ಗಣಪ ಸರ್ ಬಂಡದು ಒಂಜಿ ಇತ್ತೇರು ಟಾಪ್ ಟ್ರೈನರ್ ಬಂಡ ಆರ್ ನೀನಾಜಮ್ ಅವ್ರು ರಂಗಾಯಣ ಅವ್ರು ಪೂರ ಕಡೆ ತಿರ್ಗದ್ ಬೈದಿನಾರ್ ಹೆಂಗ್ ಒಂಜಿ ಐಟ್ ಒಂಜಿ ಏನ ಸೀನ್ ಇದ್ವಿ ನೆಕ್ಸ್ಟ್ ರೌಂಡ್ ಏನ ಸೀನ್ ಇತ್ತು ಫಿಲ್ಮಿ ರೌಂಡ್ ಬಂಡದಿತ್ತು ಓಕೆ ಐಟ್ ಹೆಂಗ ಯಾನೊಂಜಿ ಡೈರೆಕ್ಟರ್ ನಡೆ ಬತ್ತದ ಒಂಜಿ ಚಾನ್ಸ್ಗೆ ಅವನು ಬೋಪಿನ ಆತೆ ಒಂಜಿ ಕಿನ್ನ ರೋಲ್ ಮೇರವೇನ ಅಡಿ ಮೇಲೆ ಮಲ್ತು ಹೋಯ್ತು ಎನ್ನ ಮಲ್ಲ ರೋಲ್ ಮಲ್ತು ಬಾಡಿಯರ್ ಐಟ್ ತಿರ್ಗಿನ ಮಗೆ ಐಟ್ ಮಾತ್ರ ಟಾಪ್ ಕಾಮೆಂಟ್ ಬರ್ತನೆ ಯೋಗರಾಜ್ ಭಟ್ ಸರ್ ಅವಡು ಜಗ್ಗೇಶ್ ಸರ್ ಅವಡು ಜಗ್ಗೇಶ್ ಸರ್ ಬಂಡೇರಿ ಇಂಬೆ ನಿಂಚನೆ ಬುಂಡೆ ಬೇರೆ ಕೆಲವು ಜನಕ್ಕೆ ಬತ್ತಿದೀಪಿನ ಪ್ಲಾನ್ ಉಂಡು ಅಂಚೆ ಬರೋ ಬಂಡೆ ಆನೆ ರಕ್ಷಿತಾ ಮ್ಯಾಮ್ ಬತ್ತಿತ್ತು ಜರ ಆಯ್ತಾ ನೆಕ್ಸ್ಟ್ ರೌಂಡ್ ಎಂಕ ಇತ್ತಲ್ಲ ಎನ್ನ ಪುದಾರ್ ಗೊತ್ತುಜ್ಜ ಆ ಪುದಾರ್ಡೆ ನನ್ನ ಲೆಪ್ಪೇರು ಮರಿ ಹೆಬ್ಬವು ಕರೆಕ್ಟ್ ಅವಿ ಬಂಡ್ರ ಬೈನಿ ಆ ಒಂಜಿ ಪ್ರೋಮೋ ಮಸ್ತ್ ಹಿಟ್ ಆಂಡ್ ಮರಿ ಹೆಬ್ಬವು ಒಂದು ಬಕೀರ ಅವು ನಾಡ್ನ ಸ್ಟೈಲ್ ಬಾರಿ ಖುಷಿ ಅವು ದಾಯ ಬಣ್ಣಗ ಆಕ್ಚುಲಿ ಅವು ಎನ್ನ ಟೀಮ್ ಅತ್ತವು ಡೈಲಾಗ್ ಪನೋಲಿ ಐತೆ ಮರಿ ಹಬ್ಬ ಎಂಚ ನಾಡ್ ನೀರು ಸ್ಟಾರ್ಟಿಂಗ್ ಕೇಂಡಿರು 60 ಕೇಂದ್ರ ಸರ್ ನಿಮ್ಗೆ ನಾನು ಸಿಚುವೇಶನ್ ಕೊಡ್ತೀನಿ ಸರ್ ನೀವೀಗ ಮರಿ ಒಂಚೂರು ಟೈಟ್ ಆದಾರತ್ತೆ ಇದು ಒಂಚೂರು ಜಾಸ್ತಿ ಟೈಟ್ ಲೆಕ್ಕ ಮಾಡ್ಲಿ ಮರಿ ಯಾರು ಇಲ್ಲಪ್ಪ ಅದಗಾರ ಒಂದ್ ಪೇರು ಮರಿ ಈಗ ನಿಮ್ಮ ತಾಯಿ ಹಬ್ಬವು ಕಲ್ಕೊಂಡಿದ್ದೀರಿ ನೀವು ಹೂ ಸೋ ಸ್ಯಾಡ್ ಅವು ಬಂಡ ಯಾನ್ ಮಿಡ್ಲಡ್ ಒಂಜಿ ಇಂಗ್ಲಿಷ್ ದಕ್ಕನ ಅಂತ ಆಗಲೇ ಖುಷಿ ಆತನ ಅವು ಕ್ಯಾಚರ್ ಹೂ ಸೋ ಸ್ಯಾಡ್ ಈಗ ಅದನ್ನ ಹುಡುಕ್ಬೇಕು ಏನ್ ಚೂರ ಯು ಮೀನ್ ಸರ್ಚ್ ಓಕೆ 1 ಮಿನಿಟ್ ಅದೇ ನೀವೇನ್ ಮಾಡ್ತೀರಿ ನ್ಯಾವಿಗೇಷನ್ ಆಗ್ತಿದ್ದೀನಿ ಏನು ಓಕೆ ಅವು ವಿಷಯ ಎಂಚ ಬತ್ತನ ಅನ್ನಕ ಇವಾಗ ಲಾಸ್ಟ್ಗೆ ಬೂಡ್ದುಪ್ಪೆ ಲಕ್ಕವೇರ್ ರಾಕೇಶ್
ರಾಕೇಶ್ ಅಲ್ಲ ಮರಿಯಪ್ಪ ಅವು ಡೈಲಾಗ್ ಪೂರಗಲ್ ಕ್ಯಾಚ್ ವಿಷಯ ಒಂದೇನ ಏನಾಯ್ತ ಪಿರೋದ ಬಂಡೈತೆ ಮಲ್ಲ ರೋಲ್ ಮಲ್ತ್ ಕಿನ್ನ ರೋಲ್ ಮಲ್ಲ ರೋಲ್ ಮಲ್ತ್ ಕೊರಿಯರ್ ಮಸ್ತ್ ಉನ್ನಾಡು ಅದಾಗ ಅಪ್ಪನ ಟೀಮ್ ಒಂದು ಎಂತ ಚರ್ಚೆ ಮಾತಾಂಡ್ ಏರೇನ ಒಂದು ಎಕ್ಸ್ಟ್ರಾ ಗೆಸ್ಟ್ ರೋಲ್ ಏರೇನ್ ಲೆಪ್ಪುಗ ಒಂದು ರೋಲ್ಗೆ ಏರೇನ್ ಲೆಪ್ಪುಗ ಅಂಡ್ ಅದಾಗ ಆಗಲ್ಲ ಟೀಮ್ ಚರ್ಚೆ ಬರೋದು ಏನನ್ ಲೆತ್ತೇರ್ ಓಕೆ ಪಿರೋದ ಒಂದೇಟ್ ಎಡ್ಡೆ ಬರ್ಬೋದು ಏನನ್ ಲೆತ್ತೇರ್ ಲೆತ್ತಿನದಾಗ ಪಂಡೇರ್ ನಿಕ್ಕಿ ಇಂಚ ಸಿಚುವೇಶನ್ ಪಂಡವ್ ಯಾನೆ ಕ್ರಿಯೇಟ್ ಮಾಡ್ಬಿಡವ್ ರೋಲ್ ಓಕೆ ಓಕೆ ನಿಕ್ಕಿ ಯಾನ್ ಇಡೆ ಬತ್ತದ ಖಾಲಿ ಮರಿಯಬಹುದ ಬಗ್ಗೆ ಕೆಲವು ಕ್ವಶನ್ ಗೇನು ಈ ನಿಕ್ಕ ಮರಿಯಬಹು ಲೆಕ್ಕ ಸೊ ಇರೇಗ ಸ್ಕ್ರಿಪ್ಟ್ ಕೊಡ್ತಿಜಿ ಓ ಇಂತಿತ್ತು ಇರ್ನ ಓನ್ ಓಕೆ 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 ಇರ ಜಡ್ಜಸ್ ನಲ್ಲಿ ತಿರ್ದು ಬರೋಡು ಇಂಚ ಬತ್ತದ ಯಾನ ಕೆಲವು ಕೇನ್ವೆ ಐಕದಕ್ಕೆ ಇರ್ ಮಲ್ಪಡು ಅವು ಸ್ಕಿಟ್ ಆಕ್ಚುಲಿ ಇಂಪ್ರಾಂಪ್ಟ್ ಸ್ಕಿಟ್ ಬಂದದ್ದು ಐಟ್ ಮಿಡ್ಲಡ್ ಜಡ್ಜಸ್ ನಗಲ್ ಲೆತ್ತದ ಸ್ಕಿಟ್ ಮಲ್ಪೇರ ಅವು ಬಂಡ ಎಡಿಟ್ ಮಲ್ತದ ಟಿವಿ ಅವು ಕೆಲವು ಮಾತಾದಿತ್ತು ನಮ್ಮ ಮಲ್ಲ ಡ್ಯೂರೇಷನ್ ಮಲ್ಲ ನಿನ್ ಕಟ್ ಮಲ್ದಿರ ಅಂಚ ನಿನ್ನ ಸ್ಟೈಲ್ ಮಲ್ಪ ಇಂಕ ಪ್ರಾಕ್ಟೀಸ್ ದ ಟೈಮ್ ಕೋ ಡೈರೆಕ್ಟರ್ ಗುಲ್ದೇರ ಅವ್ಲು ಎಂಚ ಬನ್ನಾಗ ಎಡ್ಡ ಆಯ್ಜಿ ಬಂಡದಾಂಡ ಪೂರ ಸಂಸ್ಕೃತ ವಿದೇ ಬರ್ಪುಂಡು ಓಕೆ ಓಕೆ ಸೊ ಮಸ್ತ್ ನೆರ್ಪೇರು ಪಂಡ ಎಂಕಲೆ ಒಂಜಿ ಆರ್ಟಿಸ್ಟ್ ಬನ್ನಾಗ ಒಂಚೂರು ಕೇನುಡೆ ಪ್ರತಿ ಒಂಜಿ ನೆರ್ಪಣೆ ಪೂರ ಕೇನ ಬಗ್ಗೆತ್ತು ಒಂಜಿ ಎಡ್ಡೆಡ್ ಒಂಜಿ ಕಿನ್ನ ಪ್ರಕಾರ ಮಟ್ಟ ನೆರಿಯಡ ಮಲ್ಲಿ ಧೈರ್ಯ ಮಲ್ತ ಉನ್ನೆ ಇಂಚ ನೆರಿಯರ ಇಂಚೆತ್ತಿನ ಪುಸ್ಕ ದೇವಬೇಕು ಅಂಚರಿ ಆ ನಮನಿ ಫಸ್ಟ್ ಗೇರ್ ಪಡ್ದೆ ಲಕ್ಕ ಅವಡು ಗಾಡಿ ನೆರಡೆ ಇಂತು ಕೇನೋಡೆ ತಗೊಂಡದ ಏನ್ ಸೀದಾ ಪಾತಿರಂ ಪೋಯೆ ಪಾತಿರಂ ಪೋಯ್ ಇಂಚ ತೂಪೆ ಡೈರೆಕ್ಟ್ ಅಡ್ಡ ಬಿಡ್ದೇರ್ ಖುಷಿ ತೂತಿನೇಜಿ ಡೈರೆಕ್ಟ್ ಲಾಸ್ಟ್ ಗೆ ನೆರ್ಪಣಿ ಕೇನ್ಗ ಮಂಡದ ಗುಲ್ದಿನ್ ಬಕ ಪಂಡೇರ್ ಎಲ್ಲಂಜಿ ನೆಟ್ಲ ಇಂಚನಿ ಮಲ್ಪಲ ಮಂಡೇರ್ ಬಕ ಒಂಜಿ ರಡ್ಡು ಸರ್ತಿ ರಿಹರ್ಸಲ್ ಮಲ್ತ ಬಕ ಡೈರೆಕ್ಟ್ ಸ್ಟೇಜ್ ಮಲ್ತ ಎಡ್ಡ ಕ್ಲಿಕ್ ಸೊ ಅಂಚದು ಕ್ಲಿಕ್ ಆದಲ ಇರೆಗ್ ಒಂಜಿ ರನ್ನರ್ಸ್ ಅಪ್ಪೆ ಒಂಜಿ ಇರೊಂಜಿ ಟೀಮ್ ತಿಕ್ಕಂಡೆ ಸೊ ಅವು ಮೇ ಬಿ ಇರೆಗ್ ಪಾಸಿಟಿವ್ ಇನ್ ಫ್ಯೂಚರ್ ಇಗ್ಲ ಓಕೆ ಸೊ ಇತ್ತೆ ನೆಕ್ಸ್ಟ್ ಇರ್ ಇತ್ತೆ ಬ್ಯಾಂಗ್ಳೂರ್ ಡೇ ಪೋರ ಅತ ಅಲ್ಪ ಇನ್ ಫ್ಯೂಚರ್ ರಿಯಾಲಿಟಿ ಶೋಸ್ ಮಲ್ತೊಂದು ಪೋರ ಇಂಚ ಮಲ್ಪಡೆ ಪಂಡ ಅಡೆ ಮುಟ್ಟ ಪೋದುದು ಇತ್ತೆ ನಮ್ಮ ಒಂಜಿ ದುಂಬು ಪೋದುದು ಪಿರ ಬರ್ಪಿನೆ ಕರ್ತೊಪ್ಪುಜಿ ಪಿರ ಪಂಡ ಪಿರೋದ ಮಾತ್ರದ್ ಬುಡ್ಪಿನ ಒಂಡದ ಅರ್ಥತ್ ಪಂಡ ದುಂಬು ಬೈಬೇಕಾಗ ದುಂಬು ತೂವಂದೆ ಪೋಡಪ್ಪ ನಮ್ಮ ಲೈಫ್ ನಮ್ಮ ಕಲೆ ಪಂಡ ಕಲೆ ಮಣ್ಣ ನಮ್ಮ ಶಾರದಿನ ಆರಾಧನೆ ಮಲ್ತಿಲೆಕ್ಕ ಅವೇನು ಆರಾಧನೆ ಜಾಸ್ತಿ ಮಲ್ತೊಂದ್ಲ ಪೋಡು ಪ್ಲಸ್ ನಮ್ಮ ಲೈಫ್ಲ ನಮ್ಮ ತೋಡು ನಮ್ಮನ ಒಡೆಮಟ ನಮಕ್ ಇಲ್ಲಡಿ ಈತ್ ಸಪೋರ್ಟ್ ಮಲ್ದಿನಗಲೆ ಇಲ್ಲದ ಬಗ್ಗೆ ಅಂಚೂರು ಪನ್ಲೆ ನಮ್ಮ ನಾಟಕ ಪೂರ ಪೋನಾಗ ಇಲ್ಲ ಬನ್ನ ಆಜಿ ಗಂಟೆ 5 ಗಂಟೆ ಕಾಂಡೆ ಪೂರ ಅವನು ಸೊ ಈರ್ ಇತ್ತೆ ಇರ್ನ ಇಲ್ಲದ ಬಗ್ಗೆ ಪನ್ಪಿನಾಂಡ ಅಮ್ಮ ಇಂಚ ಸಪೋರ್ಟ್ ಮಲ್ತೀರ ಪಪ್ಪ ಇಂಚ ಸಪೋರ್ಟ್ ಮಲ್ತೀರ ಪಪ್ಪ ಐತೆ ಇರ್ ಪಂಡರ್ ಪಿದೇರೋಡಿ ಕೆಲಸ ಮಾಡ್ತಂದು ಆಣಲ್ಲ ಇರ್ನ ಒಂಜಿ ಮಂಡ್ಯಡಾರ್ ದಿವಂದೇರಿ ಮಗೆ ದಾದ ಮಲ್ಪ ಇನ್ ಫ್ಯೂಚರ್ ಓಕೆ ಸೊ ಇಲ್ಲದ ಬಗ್ಗೆ ಇರ್ಪನ್ಲೆ ಎಂಚ ಸಪೋರ್ಟ್ ಮಲ್ದೇರಿ ಇನಿಕ್ ಇಡೆ ಮುಟ್ಟಾಂಡಲ್ಲ ಇಲ್ಲಡ್ ಬಂಡ ಯಾನು ಎನ್ನಮ್ಮ ಎನ್ನ ಪಪ್ಪ ಎನ್ನ ಮೆಗ್ದಿ ಪಪ್ಪ ಊರು 22 ಪಪ್ಪ ಉಪ್ಪೇರ ಮೆಗ್ದಿ ಎಮ್ಕಾಮ್ ಮಲ್ತೊಂದುಲೆ ರಂಚನೆ ಬೊಕ್ಕ ಅಮ್ಮ ಪ್ರತಿಯೊಂದು ವಿಷಯಗಳ ಬುಡ್ಚಿಂದಿಜ್ಜಿ ಸಪೋರ್ಟ್ ಬೊಕ್ಕ ಒಂಜಿ ಗಡ್ಡೆ ಬೇಜಾರಿತ್ತು ದಾದ ಮಲ್ಪ ಮಗ ಸೆಟ್ಲ್ ಆವಡತ ಲೈಫ್ ಅಂಚ ಇಂಚ ಒಂಜಿ ಟೆನ್ಷನ್ ಒಪ್ಪುನೆ ಜೋಕುಲತ್ತ ಅಂಚ ಬೊಕ್ಕ ಅಮ್ಮೇರೆ ದಾದ ಬಣ್ಣ ಮಗೆ ಸೆಟ್ಲ್ ಆವಡು ಅಮ್ಮೇರೆ ಪ್ರತಿಯೊಂದು ಅಮ್ಮೇರೆಗಳು ಒಪ್ಪುಂಡವು ಆ ವಿಷಯ ಒಂಜಿ ಗಡ್ಡೆ ಇತ್ತುಂಡಲ್ಲ ಒಯ್ಕಲೆ ಇರ ಯಾನ ಪಪ್ಪ ಯಾನು ನೆಕ್ ಬೋಂದುಲ್ಲೆ ಪಪ್ಪ ಯಾನು ಒಂದು ಮಲ್ತೊಂದುಲ್ಲೆ ಬೊಡ್ಚಿಂದಿದ್ದ ಮುಟ್ಟೆ ಇಚ್ಚಿ ಪ್ರತಿಯೊಂದು ಜೈಕ್ಲ ಸಪೋರ್ಟ್ ಬಂದೇರು ಆ ವಿಷಯ ಯಾನು ಇಲ್ಲದಾಗಲೇನು ಮದಪರಿ ಬಟ್ ಇರೇನಿತ್ತೆ ಕಾಮಿಡಿ ಆರ್ಟಿಸ್ಟ್ ಆತು ನಾಗ ಐತೆ ಮಸ್ತನ ಅನ್ಪೇರಿ ಇರಿಗೆಲ್ಲ ಟೆನ್ಷನ್ ಇಜ್ಜಿಂದು ಬಟ್ ಪರ್ಫೆಕ್ಟ್ ಅನ್ ಪ್ರಶ್ನೆದಾಯಕ ಏನೇ ಬಂದಾಗ ಅವ್ರಿಗೆ ಆರ್ಟಿಸ್ಟ್ ನ ಉಲಾಯ್ಡ್ ಮಸ್ತ್ ಬೇನೆಲುಪ ಟೆನ್ಷನ್ ಲುಪ ಇರಗಿತ್ತ ದಾಯಕ ಟೆನ್ಷನ್ ಉಂಡುನ್ಕೆ ಎನ್ನಿ ಬಂದಾಗ ಪರ್ಫೆಕ್ಟ್ ಇರ್ ಎಕಡೆ ಪಂಡರ ಇರ್ನ ಡಿಗ್ರಿ ಸರ್ಟಿಫಿಕೇಟ್ ಮಸ್ತ್ ಎಡ್ಡೆ ಉಂಡು ಕೆಲ್ಸದ ವಿಷಯಡು ಎಂಚ ಇರ್ ರೆಸ್ಪಾನ್ಸಿಬಿಲಿಟಿ ತೊಂದ್ರೆ ಪನ್ಪಿನ ಒಂಜಿ ಇರೆಗ್ ಟೆನ್ಷನ್ ಉಂಡು ಐತ ಬಗ್ಗೆ ದಾದ ಅನ್ಪ ಸುರುಟು ಪಂಡತೆ ಅನಿ ಇರೆಗ್ ನಮಕ್ ಒಂಜಿ ಟೈಮ್ ಟೆನ್ಷನ್ ಅವು ಬೊಕ್ಕೊಂಜಿ ಟೈಮ್ ಎನ್ನನಗ ಕಾಮಿಡಿ ಹತ್ತೋಜು ಕರೆಕ್ಟ್ ನಮ್ಮ ಐತ ಪನ್ನಗ ನಮ್ಮ ಕಾಮಿಡಿದ ಮಾತ್ರ ಬಣ್ಣ ನಮ್ಮ ಬೇಜಾರದ ಪನ್ಪಿಲಕ್ಕೆ ಉಪ್ಪು ಬೇಜಾರದ ಪಂಡ ಪ್ರತಿಯೊಬ್ಬರಿಗೂ ಬೇಜಾರು ಯಾನೆ ಇಂಕಲೇ ಮಂಡೆ ವಿಚ ಜಾಸ್ತಿ ಆಯ್ತು ನಿಮ್ಮೇನೆ ಏನಕ್ಕೆ ನೆನಪೆ ಓಕೆ ಸೊ ಒಂಜಿ ಕಾಮಿಡಿ ಆರ್ಟಿಸ್ಟ್ ಗೆ ನಮಕ್ ಬೇಜಾರು ತೋಜಾರ ಕಾಮಿಡಿ ಆರ್ಟಿಸ್ಟ್ ಇಂದ ಪ್ರತಿಯೊರ ಆರ್ಟಿಸ್ಟ್ ಇಲ್ಲ ಬೊಕೊಂದ ದಾದ ಬನ್ನಗ ನಮ್ಮ ಇತ್ತೆ ಬೇಜಾರು ಉಂಡು ನಮಕ್ ಬೇಜಾರು ಇತ್ತದ ನಮ್ಮ ಬೇಜಾರು ಇತ್ತ ನಮ್ಮ ಬಿಪಿ ಉಂದ ಅಪ್ಪುಂಡು ಸೀಕ್ ಬರ್ಪ ನಾನಾ ನಮ್ಮಂದ ಬಿಪಿ ನಮ್ಮ ಐಡಿದ ನಮ್ಮ ಬೇಜಾರು ನಮ್ಮ ತೆಲ್ಕೆಡಿ ಕೆರ್ಪಿನವೇ ಬೆಟರ್ ಅತವಂಡ ಓಕೆ ಅವು ಸೂಪರ್ ಸೊ ಒಂಜಿ 10 ಜನನ ತೆಲ್ಪಾಣ ಒಂಜಿ ಅವೇ ಒಂಜಿ ಆಶೀರ್ವಾದ ಅಂತ ಪನೋಲಿ ಖಂಡಿತ ತೆಲ್ಪವನ ಹಿಡಿದ ಮಲ್ಲ ಆಶೀರ್ವಾದ ಬೇತ ನಮಕ್ ಹೋಗ್ಲಿ ಬಾರಿ ಕಷ್ಟ ಆಂಡಲ ಒಂಜಿ ಆಶೀರ್ವಾದ ಇತ್ತು ನಾವು ಪ್ಲಸ್ ಪಾಯಿಂಟ್ ಆಪುಂಡು ಓಕೆ ಅಂಡ್ ಪೇರೆಂಟ್ಸ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಅಂಡ್ ಬಕ್ಕ ಇರೆಗ್ ಮೆಗ್ದಿಯ ಮೆಗ್ಗೆ
ಮೆಗ್ದಿ ಪಂಡೆ M.Com ಮಲ್ತೊಂದು ಎಸ್ M.Com ಮಲ್ತೊಂದುಲ್ಲೆರ್ 6 ಇಂಚ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಆರು ಅರೆಗಳು ಒಂಜಿ ಪೆಟ್ಟಪುರ ಒಂದು ಪುಂಡ ಇಲ್ಲಾಡಿ ಇರ್ನ ಕಾರಣ ಇತ್ತ ಕಮ್ಮಿ ಕಿನ್ನಿ ಇಡುಪ್ಪನಂಗಂತ ಒಡೆಮುಟ್ಟ ಮಂಡ ಯಾನ್ PUC ಆದದ ಅನಿಮೇಷನ್ ಬರೋ ಪಂಡೆತ ಅಡೆ ಮೊಟ್ಟ ಎಂಕಲ್ಲ ಪೆಟ್ಟು ಬುಡ ಜೋರಿತ್ತು ಒಡೆ ಮುಟ್ಟ ಮಣ್ಣ ಎಂಕಲ್ ಇಲ್ಲಡ ಪಂಡ್ರೆ ಬಲ್ಲಿ ನಮ್ಮ ಮಂಡೆದಾರ್ ತೊಂಡ್ರೆ ಮುಟ್ಟ ಬರುತ್ತೆ ಓಕೆ ಆ ನಮನಿ ಪೂರ ಪೆಟ್ಟು ಕೆಲವರು ಪಂಪೇರು ಏನ ಫ್ಯಾಮಿಲಿ ದಿಲ್ಲ ಬೋನಾಗ ಎಂಕೆಲ್ಲ ಒಂಜಿ ಮೆಗ್ದಿ ಒಂಜಿ ಲಡಾಯಿ ಮಲ್ತಂಬೇರು ದಾನಿ ಉಂಚೆ ಆಯ್ಕೆಯನ್ನ ಮೇರೆ ಬಾ ಎಂಕಲ್ ಇಲ್ಲ ಬತ್ತು ಒಡ್ನಿಕಲಿ ಎಂಕಲ್ ಇಲ್ಲ ದಾನೆ ಬರ ಪನ್ಪಿನಿ ಹೊಡ್ಚಿ ಅದು ಆರು ಪನ್ಪಿ ನಿಕಲ್ಲ ಆ ತುಪ್ಪಂದಿ ಎಂಕಲ್ ಇಲ್ಲ ಆತಿನ ತುಪ್ಪಂದಿ ನಿಕಲ್ಲ ಎಂಕಲ್ ಇಲ್ಲ ದಾನೆ ಬರ ಎಂಕಲ್ ಇಲ್ಲ ಬೊಕೊಂಜಿ ಕಡೆ ಎನ್ನಮ್ಮ ಪನ್ಪಿ ಯಾ ನಿಕಲ್ ಇಲ್ಲ ಎಂಕಲ್ ತಿನ್ನ ಪೆಟ್ಟು ಬಿಡ ನಿಕಲ್ಲ ಡೊಪ್ಪದು ಒಂದು ಅಂಚ ಸೊ ಫ್ಯಾಮಿಲಿ ಬಂದಾಗ ಅಂಚನೆ ಒಂಜಿ ಕಂಪೇರ್ ಮಲ್ತೊಂದು ಪೇರು ಆಗ್ದಲ್ಲ ಜಾಸ್ತಿ ಟೆನ್ಷನ್ ಮಾಡ್ಪರೇಜಿ ಇದು ಕೂಡ ಒಂಜಿ ಪ್ರಶ್ನೆ ಇರಾಗ ಒಂದು ಪರ್ಫೆಕ್ಟ್ ಕ್ವಶನ್ ಇರಾಗ ದಾಯಪಂಡ ಒಂಜಿ 4 ಸ್ಟೂಡೆಂಟ್ ನಕಲಿಗೆ ಮಾದರಿ ಅದು ಇರೋ ಒಂಜಿ ಐಕಂಜ ಆನ್ಸರ್ ಪನ್ನೋಡು ಸೊ ಎನ್ನ ಪ್ರಶ್ನೆದಾದ ಪನ್ನಾಗ ಈ ಕೆಲವೊಂಜಿ ಸ್ಟೂಡೆಂಟ್ಸ್ 98% ಮಾರ್ಕ್ಸ್ ಗೆತ್ತಿನ ಕ್ಲೂಲೇರು ಸೊ 80% ಅಬೋವ್ ಮಾರ್ಕ್ಸ್ ಗೆತ್ತೊಂದು ಕ್ಲೂಲೇರು ಡಿಸ್ಟಿಂಕ್ಷನ್ ಗೆತ್ತೊಂದು ಕ್ಲೂಲೇರು ಸೊ ಅಕಲ್ ಒಂಜಿ ಖುಷಿ ಬೇತೆ ಓಕೆ ಸೊ ಆವ್ರೇಜ್ ಸ್ಟೂಡೆಂಟ್ ಮೇ ಬಿ 50% ಗೆಪ್ಪನಕಲು ಫೇಲ್ ಆಪಿನಕಲ್ನ ಒಂಜಿ ಬೇತೆ ಓಕೆ ಸೊ 98% ಗೆತ್ತಿನಕಲು ಒಂಜಿ ಮಾರ್ಕ್ ಕಮ್ಮಿ ಬತ್ತಿನಕ ಎತ್ತೋಸ್ ನಾವು ಎಂಕ್ಲು ನ್ಯೂಸ್ ತುದುಪ್ಪ ಸೂಸೈಡ್ ಮಲ್ತೇರು ಅಂಚೆ ಇಂಚ ಸೊ ಅಂಚಿನಕಲೆಗೆ ಸ್ಟೂಡೆಂಟ್ ನಕಲೆಗೆ ಬೇಸಿಕಲಿ ಪನ್ಪಿನಾಡ ದಾದ ಪನ್ಪಾರೆ ಇರ್ನ ಒಂಜಿ ಪ್ರಕಾರ ಅಲೆ ಸೈಪಿನಗಲೆಗೆ ಬ್ರಾಂಡ್ ಅಂಬಾಸಿಡರ್ ಪಂಡದ ಎನ್ನನಿಗೆ ಗೆತ್ತನಲ್ಲಿ ದಯಪಣ್ಣ ಯಾನ ಡಿಗ್ರಿ ಸಾಧನೆ ಮಲ್ದಿನತ್ ಬೇತೆ ವಾಮಾಗೆಲ್ಲ ಸಾಧನೆ ಮಲ್ತಪ್ಪೆ ಆತ್ಯನ ಎಕ್ಸಾಮ್ ಎಕಡೆ ಪಂಡಿಲಕ್ಕ ಉರ್ಕೊಂದಿತ್ತಿನತ್ತ ಒಲ್ಪ ಮಾರ್ಕ್ ಪಾಡ್ ನಿಂದು ತೂಂದಿತ್ತಿರ್ಬ ಎನ್ನ ಟೀಚರ್ಸ್ ನಾಗಲ್ ಒಲ್ಪ ಮಾರ್ಕ್ ಪಾಡ್ದು ಇಮ್ಮೇನ ಪಾಸ್ ಬರ್ಚು ಒಂಜಿ ಮಾರ್ಕ್ ಉಂಡು ಬಂಡದು ತೋಜ ಅಂಚ ಒಡೆ ಮುಟ್ಟ ಪಂಡ ಯಾನ ಕಂಪ್ಲೀಟ್ ಆತಿನ ಒಂಜಿ ಸೆಮ್ಮುಲೇಜ್ ಆಜಿ ಸೆಮ್ಮುಡು ಯಾನ್ ಒಂಜಿ ಸೆಮ್ಮುಡ್ಲ ಎನ್ನ ಕಂಪ್ಲೀಟ್ ಆಜೆಡ್ ಅತ್ ಸ್ಟಾರ್ಟಿಂಗ್ ದ ರಡ್ ಸೆಮ್ಮುಡ್ ನಮಕ್ 7 ಸಬ್ಜೆಕ್ಟ್ ಇತ್ತನ ಓಕೆ ರಡ್ ಸಬ್ಜೆಕ್ಟ್ ಇಡ್ಲೆ ಅನ್ 7 ಡೇರ್ ಕ್ಲಿಯರ್ ಮಲ್ದಿಚ್ ಬಕ ಒರಿದಿನ 4 ಸೆಮ್ ಇತ್ತನ ಐಟ್ಲ ಒಂಜೆ ಐಟ್ಲೆ ಅನ್ನ ಕ್ಲಿಯರ್ ಇಚ್ಚಿ ಒಂದೆ ಹೆಮ್ಮೆಡ್ ಬರೋನುಲ್ಲ ಹೆಮ್ಮೆಡ್ ಪಂಡದ ಪನ್ಪಿನತ್ತೆ ಬಟ್ ಎಂಕೆ ಗೊತ್ತು ಯಾನ ಇಂಚ ತೂಪಿ ಸ್ಟೇಜ್ ಒಂದು ಮಂಡೆ ಪೊಗ್ಗುಜಿ ಏನ ಪಂಡ ಸೈಪಿನ ಮಾರೆ ಅಂಡದ ಬಕ್ಕೆ ಏನಲ್ಪ ಎಕ್ಸಾಮ್ ಒಂದು ಅಲ್ಪ ಅಂತೂ ಇಂತ ಬಟ್ ಏನ ಮಂಡ ಹೂವಂಡಲ ಒಂಜಿ ಎತ್ತೆ ಫೇಲ್ಯೂರ್ ಆವಡ್ ಅಂಡ ಒಂಜಿ ನಮ್ಮ ಸೆಟ್ಲ್ ಆವಡ್ ಪನ್ಪಿನ ಒಂಜಿ ಮಂಡೆ ಡುಪ್ಪು ಕರೆಕ್ಟ್ ಸ್ಟೂಡೆಂಟ್ ನಕಲೆಗೆ ಇರ್ ಫೇಲ್ ಆಪಿನ ಪನ್ಪಿನತ್ತೆ ಅಂಡ ಅಂಚಿನಕಲೆಗೆ ಸೀರಿಯಸ್ ಡಿಸಿಷನ್ ಗೆತೊನ್ ನಕಲೆಗೆ ಒಂಜಿ ಒಯ್ಕ್ಲ ಪ್ರಾಬ್ಲಮ್ಸ್ ಸೊಲ್ಯೂಷನ್ ಉಂಡು ಬೊಕೊಂಜಿ ಏನ ಮಂಡ ವಿನ್ನರ್ ಈಸ್ ನಾಟ್ ದ ವಿನ್ನರ್ ಲೂಸರ್ ಈಸ್ ನಾಟ್ ದ ಲೂಸರ್ ವಿನ್ನರ್ ಪ್ರತಿ ವರ್ಷ ವಿನ್ನರ್ ಯಾವ್ದು ಪೂಜೆ ಲೂಸರ್ ಪ್ರತಿ ವರ್ಷ ಲೂಸರ್ ಯಾವ್ದು ಪೂಜೆ ದಯವನ್ನು ಒಂಜಿ ವಿಷಯ ನಮ್ಮ ಪಾಸ್ ಆಪಿನಾಗಲ್ಲ ಜಾಸ್ತಿ ಕಲ್ಪನೆ ಫೈಲ್ ಆತಿನಿ ಓಕೆ ದಯಪಣ್ಣಗ ಇತ್ತೆ ಫೈಲ್ ಆಯ್ನಾಯ್ ಕುಡರ ಕಲ್ತದ ಪಾಸ್ ಆಪಿ ಪಂಡ ಕುಡರ ಕಲ್ಪರೆ ದಿಕ್ಕೊಂಡು ಬೊಕೊರೆ ಫೈಲ್ ಆತಿನ ದಾಯ ಬಣ್ಣಗ ಸಬ್ಜೆಕ್ಟೆಡ್ ಇಂದ ಬೇತೆ ವಿಷಯ ಇತ್ತೆ ವೈಟ್ ಅಂಡ್ ಫೈಲ್ ಆಯನ ರಾಂಗ್ ದಾದ ಬಂಡು ಗೊತ್ತಾಪ ಬೊಕೊರೆ ಪಾಸ್ ಆದುಪ್ಪೆ ಎಂಚ ಪಾಸ್ ಆದುಪ್ಪೆ ಅಂಡ್ ದಾಯಿಗೆ ಗೊತ್ತು ಪೂಜಿ ಓಕೆ ಈ ರವೇನ್ ಪರ್ಫೆಕ್ಟ್ ಪಾಯಿಂಟ್ ತೂತಾರ ಎಂಗೆ ವೈಟ್ ಪೋಲಿ ಇಂದ ಓಕೆ ಇಸ್ ಆಸ್ ಎ ಆರ್ಟಿಸ್ಟ್ ಈ ರೀತಿ ಮಿತ್ ಬರೋಂದುಲ್ಲಾರ ಈ ಇಂಚನೆ ಮಿತ್ ಬರೋಂದುಪ್ಲೆ ಅಂಡ್ ನಮ್ಮ ತುಳುನಾಡ ಅವಾರ್ಡ್ ಇರ್ನ ಮಿತ್ ಬಾರಿ ಅದು ಪ್ರೀತಿ ದೀವಂದಿರಿ ಸೊ ಲಾಸ್ಟ್ ಇರೊಂಜಿ ನಮ್ಮ ವೀಕ್ಷಕರಿಗೆ ದಾದ ಅನ್ಬೇಕು ನವರಾತ್ರಿ ಪರ್ಬದ ಒಂಜಿ ಸ್ಪೆಷಲ್ ಪ್ರೋಗ್ರಾಮ್ ಇರ್ನಟ್ ಒಂಜಿ ಇಂಟರ್ವ್ಯೂ ಮಾಡ್ತಂದುಲ್ಲ ಒಂಜಿ ಸೌಭಾಗ್ಯ ಬಂಡದ ಬಣ್ಣಲ್ಲಿ ದಯಮಂಡ್ ನಮ್ಮ ಕಡ್ಲೆ ಬಜಿಲ್ ಬುಡ್ದದು ಕಡ್ಲೆ ಬಜಿಲ್ ನಮ್ಮ ಒಂಜಿ ಏನ ಮಂಡದ ಕನೆಕ್ಷನ್ ಬಾರಿ ಕಡ್ಲೆ ಬಜಿಲ್ ಅಂತ ದುಮ್ಮಡಿ ಇಂಚಿಲ್ಲ ಇದು ಪ್ರೋಗ್ರಾಮ್ಸ್ ಅತ್ ಲಾಸ್ಟ್ ನಮ್ಮ ಒಂಜಿ ಕ್ಯಾಮರಾ ಎದುರು ಒಂದು ಕಡ್ಲೆ ಬಜಿಲ್ ಮಾತ್ರ ಮಸ್ತ್ ಫೇಮ್ ಲಕನದ್ ಕೊಡ್ತುಂಡು ಒಂದೇ ಜಾಗ ಒಂದೇ ನೆಲ ಅಂಚನೆ ಅದಗಲ ವೀಕ್ಷಕರಿಗೆ ಮಸ್ತ್ ಕಾಯಿ ಬಿಡ್ತಿದ್ದಾರೆ ಓಲು ಸಿಕ್ಕಂಡಲ ಒಂದು ಮೋಕೆ ತೋಜೆ ಪದೇರು ಅವೇ ಮೋಕೆ ಇತ್ತೆಗ್ಲ ದಿವಂದಿರ್ ಪನ್ಪಿನ ಒಂಜಿ ನಂಬಿಕೆ ಉಂಡು ಆಗಲ ಬಕ ದಾದ ನಮ್ಮ ಎನ್ನಲೆಕ್ಕೆತ್ತಿನ ಮಸ್ತ್ ಕಲಾವಿದರು ಉಳ್ಳೇರು ಪಂಡ ಕೆಲವು ಕಿನ್ನೆ ಕಲಾವಿದರನ್ನು ಮಿತ್ತು ದೀಪೇರು ಕರೆಕ್ಟ್ ಪಂಡ ಬೊಕೊಂಜೇನ ಮಂಡಗ ಮಿತ್ತ ದಿವರ ಬಲ್ಲಿಂದ ಬನ್ಪಿನತ್ತೇನೆ ಟ್ಯಾಲೆಂಟ್ ಪಂಡ ಏನ ಮಂಡ ಕೆಲವು ಕಿನ್ನೆ ಜೋಕುಲು ಉಪ್ಪು ಕಿನ್ನೆ ಜೋಕುಲು ಮಲ್ಲ ಮಸ್ತ್ ಟ್ಯಾಲೆಂಟ್ ತಗಲುಪ್ಪೇರು ಅಗಲಿನ ತೂಪಿನ ಗುಲುಪ್ಪುಜಿ ಅವು ಒಂಜಿ ಬೇಜಾರದ ಸಂಗತಿ ಇದೆ ಬೊಕೊಂದ ಪ್ರತಿಯೊಂದು ಕಲಾ ನಮ್ಮದು ಊರುಡಂತೂ ಕಲಾವಿದರ ಇತ್ತಿನ ಸಪೋರ್ಟ್ ಬೇತೆ ಒಂದು ಸಪೋರ್ಟ್ ಉಪ್ಪಂದು ದಯಮಣ್ಣ ಇತ್ತೆ ಈರನ್ನ ಫ್ರೆಂಡ್ ಮಾಡದ ಆಯನ ಫ್ರೆಂಡ್ ಮಾರ ಇಮ್ಮೆನ ಫ್ರೆಂಡ್ ಮಾರ ಸಪೋರ್ಟ್ ಮಲ್ಪೇರು ಅದಕ್ಕೆ ಬೆಸ್ಟ್ ಎಕ್ಸಾಂಪಲ್ ಎನ್ನಂಕೆ ಏನ ಲೈಫ್ ಎಂಕ್ ಮಸ್ತ್
ಮಸ್ತ್ ಹೆಲ್ಪ್ ಮಲ್ದಿನ ವಣ್ಣಗ ಒಂಜನ್ನ ಫ್ರೆಂಡ್ಸ್ ಬೊಕ್ಕ ಒಂಜನ್ನ ಫ್ಯಾಮಿಲಿ ಬೊಕ್ಕ ಬೊಕ್ಕೆ ಏರೆಲ್ಲ ಒಂದ್ ಮಲ್ಪೆರ್ಲ ಪೋತುಜಿ ಫ್ರೆಂಡ್ಸ್ ಫ್ಯಾಮಿಲಿ ಐಟ್ಲ ಫ್ರೆಂಡ್ಸ್ ತಗಲೇಟ್ ಎಂಕಲ್ ಒಂಜಿ ಗ್ರೂಪ್ ಉಂಡು ಜಿಂದಗಿ ನಾಮಿಲೆಗೆ ದುಬಾರ ಉಂಡದು ಅವು ಪುದರೆ ಐಕ ಅಂಚಂದಿತ್ತೆ ಲೈಫ್ ನಮಕ್ ಈ ಲೈಫ್ ನಮಕ್ ಕೊಡೋರ ದಿಕ್ಕುಜಿ ಉಂಡದು ಅಂಚ ಐಟ್ ಬೊಕೆನ್ನ ಮೇನ್ ಎಂಕ್ ಬ್ಯಾಕ್ ಬೋನ್ ಅದು ಪುನಃ ಅನಿಲ್ ಪೂಜಾರಿ ಬಂಡು ಪ್ರತಿ ಇತ್ತೇನ್ ಮೂಲ ಉಲ್ಲೆ ಬಂಡದ ಅಂಡಲ್ ಎಂಕ್ ಮೇನ್ ಕಾರಣ ಪ್ರತಿಯೊಂದು ಸ್ಟೆಪ್ಗಳ ಒಂದು ಮಲ್ದಿರೆ ಅಂದೆ ನನ್ನ ಇದ ಮಟ್ಟ ಬುಲೆ ದಿನ ಆರ್ಟಿಸ್ಟ್ಗಳ ಅತ್ತ ನನ್ನ ಬುಲೆ ಉಪ್ಪುನಲ್ಲ ನನ್ನ ಪುಟ್ಟ ಉಪ್ಪುನ ಆರ್ಟಿಸ್ಟ್ ನಗಲೆಗಳ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ ಮೋಕೆ ದೋಜಾಲೆ ಬಣ್ಣದ್ ಕೇನು ಓಕೆ ಓಕೆ ಇಂಚನೆ ಶಾರದೋತ್ಸವದ ಆರ್ಥಿಕ ಶುಭಾಶಯಗಳು ಬಾತೆರಲ್ಲ ದಸರಾ ಬತ್ತದ ಗಮ್ಮತ್ ಮಲ್ಪೋಡು ಎಸ್ ಎಸ್ ಓಕೆ ಅಂಡ್ ರಾಕೇಶ್ ಅಂಗುಲಿತು ಒಂಜಿ ಗಂಟೆದ ಪಾತೆರಿಯ ಮಸ್ತ್ ಅದು ಪಾತರಿಗೆ ಇತ್ತಿಂದ ಪನ್ನ ಒಂಜಿ ಗಂಟೆ ಯಾವ್ಜಿ ಸೊ ಕಾಲೇಜ್ ಸ್ಟೋರಿನೇ ಸಾಧಾರಣ ಪಾತೆರ ನನ್ನ ಎರಡು ಮೂರು ಬೋರ್ಡು ಓಕೆ ಅಂಡ್ ಒಂಜಿ ಓವರ್ ಆಲ್ ಪನ್ಪಿನಾಂಡ ಆಸ್ ಪರ್ಸ್ನಲಿ ಹೆಂಗೆ ಫೀಲ್ ಆಯ್ತು ಅಂದ್ರೆ ದಾತನ ಒಂಜಿ ಮಸ್ತ್ ಖುಷಿ ಅವನುಂಡು ಸೊ ಇರ್ನ ಒಂಜಿ ಇಂಟರ್ವ್ಯೂ ಮಲ್ತೊಂದುಪ್ಲೆ ಪನ್ಪಿನ ಒಂಜಿ ವಿಷಯ ಆ್ಯಂಡ್ ಇಂಚನೆ ಇರ್ ಸಾಧನೆ ಮಲ್ತೊಂದುಪ್ಲೆ ಇಂಚನೆ ಪುದರ್ ಮಲ್ತೊಂದುಪ್ಲೆ ಆ್ಯಂಡ್ ಮಸ್ತಾದ ಫಿಲ್ಮ್ಸ್ ಆಫರ್ಸ್ ತಿಕ್ಕಡಿರೇಗ ಆ್ಯಂಡ್ ಆಲ್ ದ ಬೆಸ್ಟ್ ಎಂಕಲ್ಲ ಸ್ಪಂದನ ವಾಹಿನಿ ಕಡೆ ಹಿಡ್ಬೇಕು ನಮ್ಮ ವೀಕ್ಷಕರನ್ನ ಸೈಡ್ ಹಿಡ್ದಲ್ಲ ಓಕೆ ಥ್ಯಾಂಕ್ ಯು ಬೊಕೊಂಡ್ ದಾದ ಮನ್ನಗ ಯಾನು ಒರಿಯತ್ತೆ ಎನ್ನೊಟ್ಟು ಈರ್ಲ ಬರೋಡು ಓಕೆ ಓಕೆ ಯಾನು ಕಾಮಿಡಿ ಆದ ಮಿತ್ ಬತ್ತಡಿ ಹೀರೋ ಮೆಟೀರಿಯಲ್ ಆದ ಮಿತ್ ಬರೋಡು ಶೂರ್ ಶೂರ್ ಆಲ್ಮೋಸ್ಟ್ ಕೆಲವು ಪಿಕ್ಚರ್ ಮಲ್ತಾರೆ ಸೈಡ್ ಆಕ್ಟ್ ಮಲ್ತಾರೆ ಇದ ಮುಟ್ಟ ನನ್ನ ಇನ್ ಫ್ಯೂಚರ್ ಮಿತ್ ಸ್ಟೆಪ್ ದ ಮಿತ್ ಬರ್ಪಿನಂಡ ಒಂತೆ ಲೀಡ್ ರೋಲ್ ತಿಕ್ಕಾಡು ವಿಲನ್ ಅಂಡಲ ಮಲ್ಲೆಜ್ಜಿ ವಿಲನ್ ಲ ಟಾಪ್ ಮಲ್ಪೇರ್ ಮೇರಿ ಅಂತ ತೂತಿನ ಪ್ರಕಾರ ಟಾಪ್ ವಿಲನ್ ಮಲ್ಪೇರ್ ಐಲ್ ತೆರೆದು ಬಡಿತನೆ ಹೀರೋ ವಿಲನ್ ಇತ್ತೆ ಬೊಕೊಂಜನ ವಣ್ಣಗ ಹೀರೋ ಜಾಸ್ತಿ ವಿಲನ್ ಒಂದುಂಡು ವಿಲನ್ ಅದು ವಿಲನ್ ರೈಸ್ಲೆ ಒಟ್ಟು ಸ್ಟಾರ್ ಆವಡಿ ಕರೆಕ್ಟ್ ಕರೆಕ್ಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ರಾಕೇಶ್ ಅಂಡ್ ದುಂಬ ಎಂಕುಲ್ ಸ್ಕ್ರಿಪ್ಟ್ ಮಲ್ತೊಂದು ಎಂಕ್ಲು ಪಾತ್ರ ಒಂದಿತ್ತ ಈ ಬಗ್ಗೆ ಅದೊಂದು ರಿಯಾಲಿಟಿ ಆಪು ನಮ್ಮ ಆನಿ ಪಾತ್ರದಿನ ವಿಷಯ ಪೂರ ಸತ್ಯ ಯಾವ ಪನ್ಪಿನ ಎಂಕಲ ನಂಬಿಕೆ ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಅಂಡ್ ನೆಕ್ಸ್ಟ್ ಓ ಅಂಡಲ್ ಒಂಜಿ ಪ್ರೋಗ್ರಾಮ್ 100% ಇರ್ ಬರೋಡು ಓಕೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ರಾಕೇಶ್ ಎಸ್ ವೀಕ್ಷಕರೇ ಇಷ್ಟೊತ್ತು ನಾವು ನೋಡಿದ್ವಿ ರಾಕೇಶ್ ಜೊತೆ ತುಂಬಷ್ಟು ಮಾತಾಡಿದ್ವಿ ಅವರ ಲೈಫ್ ಬಗ್ಗೆ ಆ್ಯಂಡ್ ಡಿಗ್ರಿ ಲೈಫ್ ಹೇಗಿತ್ತು ಸ್ಕೂಲ್ ಲೈಫ್ ಹೇಗಿತ್ತು ಅದ್ರ ಜೊತೆಗೆ ಈಗಷ್ಟೇ ನಮ್ಮ ಕಾಮಿಡಿ ಕಿಲಾಡಿಯಲ್ಲಿ ಚಾಂಪಿಯನ್ಶಿಪ್ಪನ್ನು ಗೆದ್ದಿದ್ದಾರೆ ಸೆಕೆಂಡ್ ರನ್ನರ್ಸ್ ಅಪ್ ಸೊ ಅದರ ಬಗ್ಗೆ ಕೂಡ ಮಾತಾಡಿದ್ದಾರೆ ಸೊ ಇನ್ನು ಯಾವಾಗಾದರೂ ಒಂದು ನೆಕ್ಸ್ಟ್ ಸ್ಪೆಷಲ್ ಎಪಿಸೋಡ್ನಲ್ಲಿ ಮತ್ತೊಮ್ಮೆ ರಾಕೇಶ್ ಜೊತೆ ನಾವು ಸಂದರ್ಶನ ಮಾಡ್ತೇವೆ ಸೊ ಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್